ಕೊರೋನಾ ಸಂಕಷ್ಟದ ಸಂದರ್ಭ ನಮ ಒಂಜಾತು ದೈವ ಕಲತ ಬಗೆಟ್ಟು ತುಳಿಪು ಕೊರೋನಗ ಗೇನದ ಬಡವನ ಅರತೋನ್ಗ ಪಣಪನ ನಿಲೆಟ್ಟು ನಮ ಕಟ್ಟಿನಂಚೆತ್ತನೆ ಕಾರ್ಯಕ್ರಮಗೂ ಬೇತೆ ಬೇತೆ ರೀತಿಯ ಗಣ್ಯರಿನ ನಮ್ಮ ಈ ಕಾರ್ಯಕ್ರಮಗೂ ಲೆತ್ತೊಂದು ಬತ್ತ ಇಂಚಿತ್ತಿನ ಸಂದರ್ಭಡು ಪ್ರತಿ ಸಮುದಾಯದ ಬಗ್ಗೆ ಪಾತ್ರೆಂದು ಬೋನಾಗ ಇನಿ ತುಳುವನಲ್ಲಿಟ್ಟು ದೈವದ ಕೊಡಿಯಡಿಟ್ಟು ಮೂಲ್ಯನ್ನನ ಕಲೆಗೆ ವಿಶೇಷ ಬಾಯನಂಚೆತ್ತನ ಸ್ಥಾನಮಾನ ಕುಲಾಲೆರಂದು ವಂಜಮರಗಿಳ್ಳೆಪ್ಪೆರು ಅಂಚಿತ್ತಿನ ಮೂಲ್ಯನ್ನ ನಕುಲು ಒಂಜಾತು ದೈವದ ಕೊಡಿಯಡಿಟ್ಟು ದೇವರನ್ನ ಕೊಡಿಯಡಿಟ್ಟು ಆಕಲ್ನ ಸೇವೆ ಭಾರಿ ಮಲ್ಲವು ಮೂಲತವಾದ ಮೂಲ್ಯನ್ನ ನಕುಲು ತುಳುವನಾಡಿಡು ಅಟ್ಟಿಲ್ ಅರಗಣೆ ಮಲ್ತೊಂತೆ ನಕುಲು ಅಂಚೆನೆ ಮನ್ನ ಕರ ಬಿಸಲೆ ಒಂದೇನು ಪೂರ ಮಲ್ತೊಂದಿ ನಕಲು ಮನ್ನ ಬಾಜನ ಮಲ್ತೊಂತೆ ನಕಲು ಅಂಚಿತ್ತಿನ ಅಕಲ್ನ ಕುಲ ಜನ್ಮದ ಬಗೆಟ್ ಒಂಜಾತ ತೆರಿಯನುಡು ಪಂಡದು ಆತ ಮಾತ್ರ ತಂದ ದೈವದ ಕೊಡಿಯಡಿತ ಅಕಲ್ನ ವಿಶೇಷತೆ ನಮ್ಮ ತಿರಿಯನ್ಗ ಪಣಪನ ನಿಲೆಟ್ಟು ಇನ್ನೇ ಮೂಜಿ ಜನ ಗಣ್ಯರನ್ನು ಇಲ್ಲೆಸಿಗೆ ಮೋಕೆಡಿ ಎತ್ಕೊಳೊಂದಿಲ್ಲ ನಮ್ಮೊಟ್ಟಿಗೆ ಗೌರವಾನ್ವಿತರುಲ್ಲಿರು ಇನ್ನೇ ತುಳುನಾಡು ಕುಲಾಲೆರು ತುಳುನಾಡದ ದೈವಾರಾಧನೆದ ಒಂಜಿನೇ ಮರ್ಗಿಲ್ದ ಕಣ್ಣಾಡು ಕಾಸರಗೋಡು ಕಾಸರಗೋಡದ ಬಾಗೋಡ್ದು ಏನೊಂದು ವಿಶೇಷವಾದ ಭಿನ್ನರಾತಲ್ಲಿ ಎತ್ತನೆಗೆ ದುಂಬಾತೀರಿನ ಸೊಲ್ಮೆನ ಸಂದ ಒಂದಿಲ್ಲ ತುಳುನಾಡದ ದೈವಾರಾಧನೆ ಎಂದು ಪನ್ಪುನವು ನಮನ ತುಳುನಾಡದ ಜನಕುಲಿಗೆ ಮಾಂತರಿಗಳ ಒಂಜಿ ಜೀವ ಪ್ರಾಣ ದೈವಾರಾಧನೆಯನ್ನು ಬಿಡುತ್ತವು ಬೇತೆ ಒಂಜಿ ವಿಷಯ ಹೆಜ್ಜಿ ಅವಾಗ ಪೂರ್ವ ಕಾಲಘಟ್ಟೋಡು ಹಿರಿಯಾಕ್ಲು ನಡ್ತೊಂದು ಬತ್ತನಂಚಿನ ಕಟ್ಟುಕಟ್ಟಲೆ ಇತ್ತೆ ಬಜ್ಜಿ ಕಟ್ಟುಕಟ್ಟಲೆ ಆ ಒಂದು ಪನ್ಪುನಂಚಿನ ಇಂಗ್ಲಿಷ್ ಕಟ್ಟುಕಟ್ಟಲೆ ಅಟ್ಲ ಅಡಿಗೆ ಸುಧಾರಿಪುಣಂಚಿನ ರೀತಿ ಆ ಒಂದುಂಟು ಪಂದು ಎಡ್ಡ ರೀತಿಯ ವ್ಯವಸ್ಥೆ ಆವಡು ಪನ್ಪುಣಂಚಿನ ಉದ್ದೇಶಡು ಎಂಕಲ್ ತುಳುವೇರೆ ಆಯನ ಕೂಟ ಬದಿ ತುಳುವೇರೆ ಆಯನ ಕೂಟ ತಗಲು ದೈವಾರಾಧನೆ ಕೋಡೆ ಇನಿ ಎಲ್ಲೇ ಎಂದು ಪನ್ಪುರಂಚಿನ ಮಲ್ಲ ಕಜ್ಜುನ ಎಂಕಲ ದೀತಿತ್ತ ತಾನೇ ಮಂಡ ಇನಿಮುಟ್ಟ ತುಳುನಾಡದ ದೈವಾರಾಧನೆ ಆವನ್ನಂಚಿನ ವಿಶೇಷವಾದ ದೈವಾರಾಧನೆ ಪ್ರಥಮ ಬಾಯಿನಂಚಿನ ಒಂಜಿ ಸಮ್ಮೇಳನ ತುಳುಪು ಎಂಕಲ ದೀತತ್ತ ಐಕ್ಯ ಬೋಡಾತ್ ಮಲಮಲ್ಲ ದೈವಾರಾಧನೆ ಬಗ್ಗೆ ಅಭಿಪ್ರಾಯ ಇತ್ತನಗಳು ದೈವ ನರ್ತಕಿರು ಡಾಕ್ಟರೇಟ್ ಮಂತನಗಳ ಪೂರ ಎಂಕಲ ಮುಖ ಸಂದರ್ಶನ ಮಂತೊಂದು ಅಕಲ್ನ ಅಭಿಪ್ರಾಯ ಆಶೀರ್ವಾದದಿತ್ತೊಂದು ಬದಿಯಡ್ ಕಡು ಮೂಜಿ ದಿನ ಒಂದು ವಿಶೇಷ ಕಜ್ಜನು ನಮ್ಮ ಮಂತಿತ್ತ ದೈವಾರಾಧನೆ ಕೋಡೆ ಇನಿ ಎಲ್ಲೆಂದು ಐಟು ವಾ ವಿಶೇಷತೆ ನಡತೇನೆ ಪಂಡ ತಿರುವಾಂಕೂರುದು ಬಾರಕೂರು ಮುಟ್ಟ ಇತ್ತನಂಚಿನ 14 ರಾಜರ್ ನಕಲೇನು ಒಂಜೇ ವೇದಿಕೆ ಕುಲ್ಲಾದು ಜ್ಯೋತಿಷ್ಯರ್ ನಕಲು ವಾಸ್ತು ತಕಲು ಅವೇಲಕ್ಕನೆ ತಂತ್ರಿವರಿಯರ್ ನಕಲು ದೈವ ಕಟ್ಟುನ ಚಾಕ್ರಿ ತಕಲು ಗುತ್ತು ತಕಲು ಮಾನಿಗೆ ಪೂರ ಲೆತ್ತದು ಮೂಜಿ ದಿನ 13 ತುಲಿಪುನು ದೀವೊಂದಿತ್ತ ಎಡೆಡ್ಡೆ ವಿಚಾರ ಮಂಡನೆ ಐಟ್ ಆತಿತ್ತು ಐಟ್ ದೈವಾರಾಧನೆದ ವಿಷಯಡು ಆ ರೀತಿ ಆವೊಂದಿತ್ತನ ನಾನು ಎಂಚ ಬೋಡೊಂದು ಪನ್ಪುಣಿಂಚಿನ ವಿಷಯ ಆವೊಂದಿತ್ತು ಮುಗಿತಲತ ಲೇಸಿಗೆ ಬಲಿ ಬಾರಣೆ ಬೂಲ್ಯ ಒಂದು ಪನ್ಪುಣಿಂಚಿನ ವಿಷಯಗೂ ಈರ್ಲ ಬಿಣ್ಣೆರಾತು ಬತ್ತಿತ್ತಾರೆ ಈರ್ಲ ಹಿರಿಯ ಸಾಹಿತ್ಯ ಆಯ್ನಿಂಚಿನ ಬನ್ನಂಜೆ ಬಾಬು ಅಮೀನ್ ಅಪ್ಪ ಈರು ಬತ್ತದು ಐಟ್ ಎಡ್ಡೆ ರೀತಿದ ಒಂಜಿ ತುಲುಪು ನಿಂಗ್ಲೆಗೆ ಕೊಡ್ತಾರೆ ಬಲಿ ಪಂಡದಾದ ಬಾರಣೆ ಎಂಚ ಅವಡು ಬೂಳಿಯ ಎಂಚ ಅಂದು ಪನ್ಪುಂಚ ರೀತಿ ಕೆಲವು ಕಟು ಸತ್ಯನು ಇರಲು ತೋಚಾದು ಕೊಡ್ತಾರೆ ಐಟಿ ಏತ್ತಿ ಎಂಕಲ ಕಾಸರಗೋಡು ಜಿಲ್ಲೆಡ್ ಬದಲ ವಿಶ್ವ ಸಮ್ಮೇಳನ ಅಂದಲ್ಲ ಕಾಸರಗೋಡು ಜಿಲ್ಲೆಡ್ ಏತ್ತಿ ಬದಲಾವಣೆ ಆತನಿಂದ ಪಂಡನಾಂಡ ಈರ್ನ ತುಲಿಪು ಆಪಣ ಈರ್ನ ಪಾತ್ರ ಬಾರನೆಟ ಐಟಿ ಎಡ್ಡ ಒಂಜಿ ವಿಷಯ ಇರು ಪಂಡರು ದಯಪಂಡ ದೆಯ್ಯೋಗಳಿಗೆ ಬಾರನೆ ಪಂಡ ಆವರ ಐನ ಮಟ್ಟೆಟೋ ಕುಲ್ಲುತೋ ದೆಯ್ಯೋ ದೆತ್ತುಂಡಂತಂದೆ ಎದುರೊಂಜಿ ಟೇಬಲ್ ಪಾಡ್ದು ಡಿನ್ನರ್ದ ಲೆಕ್ಕ ದೆತ್ತುಂದ ಬಲ್ಲಿಯಿಂದ ಪನ್ಪುಣಂಚಿನ ವಿಚಾರ ಇರು ಮಂಡನೆ ಮಾಡ್ತಿದ್ದಾರೆ ಅವು ಏತೆಗೆ ಉಪಯೋಗ ಕೊಡ್ತಾರೆ ಪಂಡ ಕಾಸರಗೋಡು ಜಿಲ್ಲೆಡ್ 99% ದೈವ ಕಟ್ಟುನಾಕಲ್ಲ ಆವರಣ ಬಾರಣೆ ದೆತ್ತುಂಡ ಒಂಜ ಕುಲ್ಲದು ಇಜ್ಜಿನಾಂಡ ಮಟ್ಟೆಡು ಅವತ್ತಂದೆ ಎದುರು ಒಂಜಿ ಟೇಬಲ್ ದೀತೋ ಇನಿಮುಟ್ಟ ಆ ವ್ಯವಸ್ಥೆ ಆತಿಜಿ ಬೂಳ್ಯ ದೆಪ್ಪುನ ಸಂಪ್ರದಾಯ ಒಟ್ಲ ಎಡ್ಡೆ ರೀತಿಯ ವ್ಯವಸ್ಥೆ ಆತಿದು ಅಪ್ಪಾಗ ಆನಿ ಎಂಕಲ ದೈವಾರಾಧನೆತ ಈ ವ್ಯವಸ್ಥೆ ಪೂರ್ಣವಾತ ಆವಡು ಪನ್ಪುಣಂಚಿನ ಮಲ್ಲ ಒಂಜಿ ವಿಷಯ ಎಂಕಲ ಕೈಪಾಡ್ನಾಗ ಐಟ್ ಏತೋ ನಿಂದನೆ ಟೀಕೆಗಳು ಎಂಕಲೆ ಬರ್ತದೆ ಅಪ್ಪ ಐನೆಂಕಲಿಗೆ ಮುಂದುವರಿಸೇರಿ ಆತಿಜಿ ದಾನೆ ಪಂಡ ಜನ ಬೆಂಬಲ ಇಜ್ಜಾಂಡು ಧನ ಬೆಂಬಲ ಇಜ್ಜಿ ಕೆಲವೊಮ್ಮೆ ಬೇಡ ಮಿಕ್ಕಲದ ಆ ಒಂದು ಪನ್ಪುಣಂಚಿನ ರೀತಿ ಬತ್ತಿತ್ತು ಆಂಡ ಐನ ಮುಂದುವರಿದ ನನ್ನೊಂದು ಈಡೆಗೆ ಮುಗಿನ ಒಂದು ಪನ್ಪುಣಂಚಿನ ವಿಷಯ ಬತ್ತಿಪ್ಪನಾಗ ನಮ್ಮ ಟಿವಿ ಚಾನೆಲ್ ತಗಲು ಇಂದನ ಮೇಲು ಉಸ್ತುವಾರಿಕೆ ದೆತೊಂದು ಇಂಚಿನ ಒಂಜಿ ಕಾರ್ಯಕ್ರಮ ದೈವಾರಾಧನೆದ ಮಾಂತೆಲ್ಲ ಕೂಡುಗಟ್ಟ ಆವಡು ಪನ್ಪುಣಂಚಿನ ಸದ ಉದ್ದೇಶನ ದೀವೊಂದು ಮಂತನ ಏತೋ ಟಿವಿ ಚಾನೆಲ್ಗಳು ರಿಯಾಲಿಟಿ ಶೋನೋ ಬಾಕಿತ್ತೇನೋ ಈ ರೀತಿ ಜನರೇಷನ್ ಮನ್ಪುಣಂಚಿನ ವಿಷಯ ಹೊಡೆದು ನಮ್ಮ ಟಿವಿ ಚಾನೆಲ್ ತಗಲ ಈ ಒಂಜಿ ದೈವಾರಾಧನೆ ಸತ್ಯನು ಮಂತ್ರಂಚಿನ ವಿಷಯ ಒಂದು ಒಂಜಿ ಸತ್ಯದ ದೈವದ ಕಲದ ಅಡಿಪಾಯತ ಚಾವಡಿ ಅಂದಡ ಐನ ಫೌಂಡೇಶನ್ ಮಿಗಿಲು ಐಕೊಂಜಿ ಸತ್ಯ ಚಾವಡಿದ ಗೋಡೆ ಅದು ಮಾಡವಡ ಮಾಡದ ಮೋಂದಾಯ ಈರಿ ಮೋಂದಾಯ ಪುಳಿಂದ ಪೂರ ಪುಳಿಂಡಿ ಎಂಕಲ ಪೂರ ಬರ್ಪುಣಂಚಿನ ಪಕ್ಕಾಸುಗಳು ಕಿಡ್ ಎಂಕಲ ಪೂರ ಕುಟ್ಟಿ ಪಕ್ಕಾಸುಗಳು ಮಲಮಲ್ಲ ಪಕ್ಕಾಸುಗಳು ಪಕ್ಕಾಸು ಬೆಂಡ ಅಂದಲ್ಲ ಮೋಂದಾಯ ಇನ್ನು ಸರಿ ಮಾಡಿ ಪ್ರತಿಯೊಂದು ಮೋಂದಾಯನೇ ಪುಳಿಂಡ ಪೂರ ಪುಳಿಂಡಿ ಅಪ್ಪ ಈ ದೈವದ ಕಲಾ ಪನ್ಪುಣಂಚಿನ ಈ ಕಾರ್ಯಕ್ರಮಡು ಸರಿಯಾನಿಂಚಿನ ವಿಚಾರವಿಂಡಾರಗಳು ಮಂತೊಂದು ಆ ರೀತಿ ಪೂರ್ವಕಾಲ ಕಟ್ಟುಕಟ್ಟಲ ಆ ಒಂದಿತ್ತನ ಐನೀರು ಮನ್ಪರು ಪನ್ಪುಣಂಚಿನ ವಿಷಯ ಈ ಕಾರ್ಯವು ದುಂಬಾತ್ ದಯಾನಂದ ಕತ್ತಲ್ ಸರಿ ಕಾಸರಗೋಡದ ಭಾಗದ ಸೊಲ್ಮೇಲು ಇಡೀ ನಮ್ಮ ಟಿವಿದ ತಂಡಗ ಅವೇಲೆ ಕೊನೆ ಎಲ್ಲ ಪ್ರಾಯ ಎಂಗಲ ಕುಲಾಲ ವೃತ್ತಿದ ಕುಂಬಾರ ವೃತ್ತಿ ಇದ್ದಿ
ಅಳಿದು ಹೋಗುಂದುಂಡು ಆಲ ಜವ್ವನಿಗೆ ಗಟ್ಟಿ ಏತೋ ಫೇಶ್ ಅಂತ ಬೇಲೆಗಳು ಇತ್ತನ ಆರು ಮಾಂತನ್ನು ಆರೆಗಲ ಅವೇಲಕ್ಕೂ ನಮ್ಮಲ್ಲ ದೈವದ ಪಾತ್ರಿಯಾರು ಪಾತ್ರಿ ಪಂಡ ಅರ್ಧ ಶರೀರ ಅಂತ ಲೆಕ್ಕ ಪಂಚಂದಾಯ ದೈವನೇ ಮೂಲಕುಳ್ಳದ ಲೆಕ್ಕ ಈರೆಗಳ ಸೊಲ್ಮೆ ಸಂದ ಒಂದು ಪ್ರಶ್ನೆ ಪಾಡ್ನಂಚಿನ ವಿಷಯ ಎಡ್ಡೆ ವಿಷಯ ದಾನೆ ಪಂಡ ದೈವಾರಾಧನೆ ಕ್ಷೇತ್ರಡು ಏತೋ ವಿಷಯಡು ಬದಿ ಸಂಘಟನೆ ಮಾತ್ರ ಎತ್ತು ದೈವಾರಾಧನತ ಕಲೊಟ್ಟು ಮೂಲ್ಯನಕಲಿಗೆ ವಾ ಚಾಕ್ರಿಗಳುಂಡು ದೈವ ಕ್ಷೇತ್ರ ಬದಿ ದೇವರಿಗೆ ದೈವಗೂ ಮಾತ್ರ ಎತ್ತು ದೇವರಿನ ಕ್ಷೇತ್ರಡ್ಲ ಏತೋ ವಿಶೇಷತೆಗಳುಂಡು ಆ ವಿಶೇಷತೆ ಇನ್ನು ದಾನೆ ಆತಿದ ಪಂಡ ಇತ್ತದ ಆಧುನಿಕದ ಜೀವನ ರೀತಿಯ ಅಯ್ಯೋ ದಾಯ ಚಾಕ್ರಿ ಮನ್ಪಣೆಂಕಲಿಗೆ ಆ ಒಂದು ಪನ್ಪಣ ರೀತಿ ಇಲ್ಲ ಬುಡ್ನಂಚಿನ ವಿಷಯಗಳು ಏತೋ ಉಂಡು ಅವು ಚಾಕ್ರಿಯಿಂದ ಪನ್ಪಣ ನಮ್ಮ ಭಾಗ್ಯ ಒಂದು ಪಂಡದು ಅಪ್ಪ ಇನ್ನು ಪೂರ ಸಂಘಟನೆ ಮಾಡ್ತದೆ ಒಂಜೇ ಕಳಕು ಕೊಂಡ್ರುನಂಚಿನ ವಿಷಯ ಈರಿ ಪಲ್ಲೆಕ್ಕನೆ ಕುಲಾಲ ಸಮುದಾಯದ ನೇತೃತ್ವ ಇಜ್ಜನವು ಕಷ್ಟ ಉಂಡು ಅಪ್ಪ ಅಂಚಿನೊಂಜಿ ವ್ಯವಸ್ಥೆ ಮಾಡ್ತಂದಾಂಡ ಅಕಲ್ನ ಕುಟುಂಬ ಪರಂಪರೆಗೆ ದುಂಬು ಪೋಯರ್ಲ ಅಕಲಿಗೆ ದಾದಾನೊಂಜಿ ಆಧಾರ ಸ್ತಂಭ ಆಯರ್ಲ ಅಂಚಿನೊಂಜಿ ವಿಷಯಟು ದುಂಬು ಬರ್ಪಣ ಎಡ್ಡೆ ಎಂದು ಪನ್ಪಣಂಚಿನ ಅಭಿಪ್ರಾಯ ಏನು ಪಂಡೋದು ಎಡ್ಡೆ ಇತ್ತೆ ಮೂಲೆಯನ್ನ ಮೇರ್ನ ಗಣೇಶಣ್ಣನ ಪ್ರಶ್ನೆದಾದಂದು ಕೇಂಡ ಇತ್ಯದ ಯುವ ಪೀಳಿಗೆಗೆ ಔದ್ಯೋಗಿಕ ರಂಗಕ್ಕೂ ದೇಶ ವಿದೇಶವು ಒಪ್ಪುವಂದು ಔದ್ಯೋಗಿಕ ರಂಗವು ಪೋದ ಇವಾಗ ಆ ಜಾತಿ ಜಾತಿ ಮನುಷ್ಯ ಜಾತಿ ಮಾತ್ರ ಪೊಣ್ಣು ಆನಂದಲೆಜ್ಜ ವಾ ಬೇಲೆ ಏರ್ಲ ಮಲ್ಪಲೆ ಆ ಪರಿಸ್ಥಿತಿ ಉಂಟು ಇಂಚಿತ್ತು ನೆಟ್ಟು ಸರಿಯಾಗಿ ನಂಚಿತ್ತಿನ ಕಟ್ಟುಬಾಡು ಅವಲಿಜ್ಜಿ ಅವಳು ವೃತ್ತಿಯೇ ಕಟ್ಟುಬಾಡು ಸರಿ ಅಪ್ಪಾಗ ಈ ಸಂದರ್ಭಡು ಪುದರ್ದ ಎದುರು ಕುಲಾಲಂದು ಪಾಡೊಂದುಳ್ಳೇರು ಅವದಾಯ ಮೂಲ್ಯ ಅಂದು ಪಾಡುಜರು ಅತ್ತಂದಂಡ ಕುಂಬಾರ ಅಂದು ದಾಯಪಾಡು ಇತ್ತು ಘಟದ ಮಿತ್ತು ಬಂಡ ಕುಂಬಾರ ಪಣಪನ ಶಬ್ದ ಪ್ರಾಧಾನ್ಯ ಬರ್ಕೊಂಡು ತುಳುನಾಡು ಮೂಲ್ಯನ್ನೇ ಪಣಪನಂಚಿತ್ತಿನ ಶಬ್ದ ತುಳುಟು ನಮ್ಮ ಹೆಚ್ಚಿಗೆ ಅದು ಪ್ರಚಲಿತ ಅದುಂಡು ಅಪಗ ಅಂಚಿ ಕುಂಬಾರಲತ್ತು ಇಂಚಿ ಮೂಲ್ಯನ್ನೆಲತ್ತು ನಡು ರಡ್ಡೆಕ್ಕಲ ಒಂದು ಕುಲಾಲ ಪಣಪನ ರೀತಿಡು ಪಾಡ್ಬೇರೆ ಒಂದು ದಾಯೆ ಅಂದಕಲು ಕೆನ್ನೆ ಕುತ್ತರದ ಪನ್ಲೆ ದಾದೆಕ್ಕೋ ಪನ್ಲೆ ಬಗ ನಿಖಿಲ್ ಕೋಡೆದ ಲೆಪ್ಪೋಲೇಟ್ ಎಡ್ಡಂಜಿ ವಿಚಾರಧಾರೆನೈಟ್ ಪ್ರಶ್ನೆ ಅಂತಾರೆ ಭಾರಿ ಮಸ್ತ್ ಖುಷಿ ಆಂಡ್ ದಾನೆ ಪಂಡ ಮೂಲ್ಯಣ್ಣ ಎಂದು ಪನ್ಪುನವು ಶಬ್ದ ವೃತ್ತಿ ಸೂಚಕ ಜಾತಿ ಸೂಚಕನ ಜಾತಿ ಸೂಚಕನ ಅಂತ ಪನ್ಪುನಂಚಿನ ಎಡ್ಡ ಪ್ರಶ್ನೆ ಉಂಡ ಮಸ್ತ್ ಖುಷಿ ಆಂಡ್ ಆ ಪ್ರಶ್ನದ ಮೊದಲಿಗೆ ಬರೋಡುನ ಆಂಡ ಪನಿ ಹಿನ್ನೆಲೆಯನ್ನು ನಮ್ಮ ಪನೋಡಾಪುಂಡು ವೃತ್ತಿ ಸೂಚಕನ ಜಾತಿ ಸೂಚಕನ ಅಂದ ಪಂಡ ಅವು ರೆಡ್ಡಿ ಗೆಲ್ಲದ ಭಾಗೋಗು ಪೋಂಡು ವೃತ್ತಿ ಸೂಚಕಲಂದು ಜಾತಿ ಸೂಚಕಲಂದು ನೆನ ಮಧ್ಯದ ನಮ್ಮ ತೇವುಂಡ ಅವು ರಡ್ಲ ಹತ್ತು ಧರ್ಮ ಸೂಚಕ ಅಂದ ಪನ್ಪುಣಂಚಿನ ಅಡಿ ಮೊದಲು ಐಟು ಉಂಡು ನಮ್ಕು ದಾಯೇ ಮೂಲ್ಯಣ್ಣ ಅಂದ ಪನ್ಪುಣಂಚಿನ ವಿಷಯ ಬಜಿ ತುಳುನಾಡು ಮಾತ್ರ ಹತ್ತು ಪ್ರಪಂಚದ ಆದ್ಯಂತ ಕುಲಾಲ ಕುಂಬಾರ ಅಂದ ಪನ್ಪುಣಂಚಿನ ಸಮುದಾಯ ತಕ್ಕಲು ರಡ್ಡು ಅಡಿ ಬೇರಿಡು ಒಂಜಿ ಪುರಾತನದ ನಾಗರಿಕತೆ ರಡ್ನೆ ಸಂಸ್ಕೃತಿ ಸಂಪ್ರದಾಯದ ಅಡಿಪಟ್ಟದ ಮೊದಲಿಂದ ಪಂಡ ಮೂಲ್ಯ ನಕಲು ಕುಂಬಾರ ನಕಲು ನಮ್ಮ ಸಿಂಧೂ ನದಿದ ಕರಿವೇದ ದೆಪ್ಪುನಗನೆ ಅಲ್ಪರ್ದೇ ನಮ್ಮನ ಪರಂಪರೆಗಳು ಬರುವುದುಂಟು ಹರಪ್ಪ ಮೊಹೆಂಜೋದಾರೋ ಅಲ್ಪರ್ದೇ ಬರುವುದುಂಟು ದಾಯ ಪಂಡ ಒಂಜಿ ಕಾಲಗಟ್ಟೋಡು ನಮ್ಮ ಶಿಲಾ ಪೂರ್ವದ ಮಾನವೇರು ಪಜಿ ಪಜಿ ತಿಂದೊಂದಿತ್ತೇರು ಐದು ಬುಕ್ಕ ಬೆಯ್ಪಾತ್ ತಿಂದಿನ ಬೆಯ್ಪಾತತ್ ಕರಂಚಾತ್ ಸೂಪಾರ್ದು ಕರಂಚಾತ್ ತಿಂದೊಂದಿತ್ತೇರು ಏಪ ಪಾತ್ರೆಡಿ ಬೆಯ್ಪಾತ್ ತಿನ್ಲೆ ನಮ್ಮ ಉಪ್ಪು ಪುಳಿ ಮುಂಚಿ ಕೈಪ್ಯ ಖಾರ ಕನೇರಿ ಪನ್ಪಂಚಿನ ವಿಷಯ ರಸಕ್ಲಿನ ಸೇರಸ ಒಂದು ಶರೀರದ 7 ನಡೆ ಎಲ್ಪ ನರ್ಂಬುತ ವಿಷಯಗೂ ವಾತ ಪಿತ್ತ ಕಪಾಂದ ಪನ್ಪಂಚಿನ ಆವಾವ ಭಾಗ್ಯಗಳು ಇಪ್ಪಣಂಚಿನ ಆರೋಗ್ಯಗಳು ನೆಲೆ ಉಂಟೊಡು ನಾಂಡ ಮಣ್ಣದ ಕರ ಮನ್ಪೊಡು ಪನ್ಪಂಚಿನ ರೀತಿ ಹಿರಿಯಾಕಲ ಮಾತ್ರ ಸಂಸ್ಕೃತಿದ ಬುಡಗಟ್ಟು ಅವು ಧರ್ಮ ವಾಚಕ ಅಪ್ಪಗ ಮೂಲ್ಯಣ್ಣ ಅಂದ ಪನ್ಪಣಿತ ಕುಲಾಲಟ್ ಒಂಜಿ ಪುದಾರು ಪನ್ಪುಡು ನಾಂಡ ಇತ್ತೆ ಗೋಪಾಲಕೃಷ್ಣ ಮೂಲ್ಯಣ್ಣ ಎಂದು ಪಾಡಿರವಲ್ಲಿ ಗೋಪಾಲಕೃಷ್ಣ ಮೂಲ್ಯಂದೇ ಪಾಡೊಲಿ ಅತ್ತೆ ಬಾಲಣ್ಣ ಮೂಲ್ಯಣ್ಣ ಏನು ಮೂಲ್ಯ ಕುಲಾಲುಡು ಮೂಲ್ಯ ಅಂದ್ ಪನ್ಪಣ ವಿಷಯ ಪಾಡಲಿ ಮಾಂತರಿಗಳ ಮೂಲ್ಯಣ್ಣ ಅಂದ್ ಪಾಡಿರಬಲ್ಲಿ ಮೂಲ್ಯಣ್ಣ ಅಂದ್ ಪಂಡ ಏರು ಕಲಶ ಸ್ಥಾನ ಕೊಡಿಯಡಿಟ್ಟು ದೇವಚಾಕ್ರಿ ಮನ್ಪೇರ ಅಕ್ಕಲಿಗೆ ಮೂಲ್ಯಣ್ಣ ಅಂದ್ ಪನ್ಪೇರು ಬಾಕಿತ್ತನಕಲು ದೈವಚಾಕ್ರಿ ಇದ್ದ ಮೂಲ್ಯ ಅಂದ್ ಪನ್ಪೇರು ಮೂಲ್ಯ ಅಂದ್ ಪನ್ಪಣಂಚಿನ ವಿಷಯದಾದ ಅಂದ್ ಪಂಡ ಅರ್ಥ ಯಥಾರ್ಥ ಅರ್ಥದಾದ ಮೂಲ್ಯ ಅಂದ್ ಪಂಡದಾದ ಮೂಲ್ಯ ಅಂದ್ ಪನ್ಪಣಂಚಿನ ರೀತಿ ಬೇತೆ ಬೇತೆ ರೀತಿ ಉಂಟು ನಮ್ಮ ಆಂಧ್ರಟ ಮಹಾರಾಷ್ಟ್ರಟ ಪ್ರಜಾಪತಿ ಕುಂಬಾರ ಚಕ್ರಶಾಲಿ ಆಂಡ ಕುಶವನ್ ಬೇತೆ ಮೂಲ್ಯ ಬೇತೆ ಬೇತೆ ರೀತಿಯ ನಾಮ ಪ್ರದೇಶಡು ನಮ್ಮ ಕುಲಾಲನಕಲು ಪ್ರಜಾಪತಿ ಈ ರೀತಿ ಉಳ್ಳೇರು ಮೂಲ್ಯ ಅಂದ್ ಪನ್ಪಣಂಚಿನ ವಿಷಯದ ಪ್ರಧಾನ ವಿಷಯದಾದ ಪಂಡ ತಾನು ವಿಷಯಗಳನ್ನು ತಿರಿತಿಪ್ಪೊಡು ಐನು ತಾಯ ಆಚರಣೆ ಮನ್ಪೊಡು ಬುಕ್ಕೊಯ್ಯದು ತಿರಿಪಾತು ಕೊರಡು ಈ ಮೂಜಿ ಅರ್ಥನು ಏರು ಪಾಲಿಸುವೇನ ಆಯ ನಿಜವಾಯಿನಿಂಚಿನ ಮೂಲ್ಯ ಇತ ವಿಷಯ ಎಂಚ ಪನ್ಪುಣು ನಾಂಡ ಎಂಕಲಿಗೆ ಪ್ರಧಾನವಾತ್ ಈ ಮೂಲ್ಯ ನಕಲಿನ ಕುಲ ದೇವರಾತ್ ಉಲ್ಲಾಯಿನ ಚರಿತ್ರಡಿಕೆ ನಾಂಡ ಅವು ವಿಷ್ಣು ಅಂಶ ಎಂಕ್ಲೆ ವಿಷ್ಣು ದೇವಿರಿ
ವಿಷ್ಣು ದೇವರು ಬಂಡ ಪೂರ್ವಟಿ ವಿಠಲ ಎಂಕಲ ರುಕ್ಮಾಯಿ ವಿಠೋಬಾ ರುಕ್ಮಾಯಿ ಪನ್ಪುನಾಂಡು ಮೂಲ್ಯನಕಲಿಗೆ ಪ್ರಧಾನವಾಯಿನಿಂಚಿನ ದೇವೇರಿ ಎಂಕಲ ಉನ್ಪುತ ತೀರ್ಲಿ ಉನ್ಪುತ ಬೇಲೆನೆ ಕರಮನ್ಪುನ ಈ ಕರಮನ್ಪುನ ಪ್ರಧಾನವಾಯಿನಿಂಚಿನ ತಗೊರಿ ಉಂಡತ್ತೆ ಈ ತಗೊರಿ ವಿಷ್ಣುನ ಮಹಾವೈನ ಸುದರ್ಶನ ಚಕ್ರ ಒಂದು ಪನ್ಪುನಂಚಿನ ರೀತಿದೆ ಎಂಕಲಿಗೆ ಪರಿಪೂರ್ಣವಾದ ಉಪದೇಶ ಮಂತು ಕೊರ್ನಂಚಿನ ಘೋರಕುಂಬಾರನ ಕಥೆ ಇಪ್ಪುನಗ ಆ ಪೊರ್ತುಡು ಮಹಾವಿಷ್ಣುಲ ಏಕಚಕ್ರ ದ್ವಾಪರ ಯುಗೊಟ್ಟು ಪಾಂಡವೇರಿನಕಲಿಗೆ ಏಕಚಕ್ರ ಅಂದು ಪನ್ಪುನಂಚಿನ ಅಜ್ಞಾತವಾಸ ಇಪ್ಪುನಗ ಆಶ್ರಯ ಕೊರ್ನ ಕಾಲಗಟ್ಟುಟು ಪಂಡ ಬಾಡಿಗೆ ರೆಂಟಿಗೆ ಕೊರ್ನಕಲತ್ತು ಆ ಕಾಲಗಟ್ಟುಡು ಆಶ್ರಯ ಕೊರ್ನ ಕಾಲಗಟ್ಟುಟು ಶ್ರೀಕೃಷ್ಣ ದೇವರು ಆನಿತ ಏಕಚಕ್ರ ದಿಟ್ಟು ಇತ್ತನ ಕುಲಾಲ ಮೂಲ್ಯ ಕುಂಬಾರಗ ಕೊರ್ನಂಚಿನ ಉಪದೇಶ ಎಂಚಿನ ಪಂಡ ಶಕುನ ನಿಮಿತ್ತ ಜ್ಞಾನಿ ಅಯವಿಶಾರದ ಸ್ವಾಮಿ ಭಕ್ತ ಮಹಾ ಉತ್ಸಾಹಿ ಈತ ಏರಟ ಉಂಡ ಆಯೆ ಮೂಲ್ಯಗ ಆಪೇಂದು ಲೆಕ್ಕ ಇತ್ತ ಒಂಜಿ ಮೂಲ್ಯಣ್ಣ ಬರಿ ಮೂಲ್ಯಣ್ಣ ಅಂದು ಪನ್ಪುನಾಕಲು ಕೊಡಿಯಡಿಟಿ ದೈವಡು ಉಂತೊಡಾಂಡ ಇತ್ತ ದೈವ ಲೆಪ್ಪುಂಡು ಎನ ಮೂಲ್ಯರೇ ಎಂದು ಲೆಪ್ಪುಂಡು ನಡ್ಪುಡ್ನ ಲೆಪ್ಪುಂಡು ಅವಳಿತ್ತನ ಕೊಡಿಯಡಿತಿ ಇತ್ತನಕ್ಲೆಲ್ಲ ಎನ ಮೂಲ್ಯರೇ ಎಂದು ಲೆಪ್ಪುಂಡು ಅಪ್ಪ ಎನ ಮೂಲ್ಯರೇ ಎಂದು ದಾಯಿ ಲೆಪ್ಪುಡು ಜಾತಿರಿ ಸೆಟ್ರೆಲ್ನ ಪೂಜಾರಿಲ್ನ ಪೂರ ದಾಯಿ ಲೆಪ್ಪುಡು ಮೂಲ್ಯರೇ ಎಂದು ಪನ್ಪುಣಂಚಿನ ವಿಷಯ ಉಂಡು ಅಂದಾಂಡ ಆಯ ಒಂಜಿ ದೈವ ಕಲತ ಆರಂಭವಾತ ಕುದಿದೀತ ಆಯ್ನಿಡ್ದು ಬುಕ್ಕ ಅವು ಎಣ್ಣೆ ಬೂಲ್ಯನೋ ಚಿರುಬೂಲ್ಯನೋ ಗಗ್ಗರ ಸಂಧಿಯೋ ಬಾಕಿನಾಥ ಕಡೇ ಕಾಪನಂಚಿನ ಬಾಮ ಬೂಲಿಯೋದು ಬಿಡುಗಡೆ ದಂಬುಲ್ಯ ಮುಟ್ಟ ಆ ಕೊಡಿಯಡಿಟಿ ಸತ್ಯನಿಂದ ಆ ರೀತಿ ನಿಮಿತ್ತಗಳು ಎಂಚ ನಡಪಡು ಹೋವು ಆವೋಡು ಆಗಿ ಗುಂತಿಪೋಡು ಇತ್ತೆ ನಿಮಿತ್ತ ಬಂಡಿ ಬೆಟ್ಟಿಗೆ ಜ್ಯೋತಿಷ್ಯ ಶಾಸ್ತ್ರ ನಿಮಿತ್ತ ಅಲ್ತ ಕಟ್ಟುಗಾಡುಗಳು ಐತ ಬಗ್ಗೆ ಯಾನ ಒಂಚೂರು ಅಡೆಗೆ ಮಂಡೆ ದೈವದ ಕೊಡಿ ಹಿಡಿದ 14 ಕಟ್ಲೆದ ಬಗ್ಗೆ ಪರಿಪೂರ್ಣ ಜ್ಞಾನ ಇತ್ತಿನಾಯ ಮೂಲ್ಯಣ್ಣೆ ಪರಿಪೂರ್ಣ ಭಾರಿ ಪೊರ್ಲುಂಡು ಅಪಗ ಕೊಡಿಯಡಿತ ಕಲೆಟ್ ಮೂಲ್ಯನ್ನ ನಕಲಿಗೆ ಆ ಪಂಡರತ ಆ ಕಾರ್ಯ ಅವ ಜಾತ್ರೆ ಮನ್ಪುಣನಲ್ಲ ಮೂಲ್ಯಾಧಿಕದ ವಿಷಯ ಅಪ್ಪ ಆಯ್ಕ ಅಪ್ಯದೇಮ ಆಯ್ನ ಉತ್ಸಾಹಲ ಬೋಡೆ ಇಟ್ಟು ಅಯ್ಯೋ ಒಂದು ದಾಯ ಮನ್ಪುಡು ದೈವದ ಚಾಕ್ರಿ ಪನ್ಪುಣಂಚಿನ ವಿಷಯ ಆಯಿರಬಲ್ಲಿ ದೈವದ ಕಲಟ್ಟು ಹಿರಿಯ ಗೊಂತುಂಡು ದುಂಬದ ಹಿರಿಯಾಕ್ಲ ಕಾಲದ್ದು ಏತು ಸಂಬಳ ಉಂಡು ಆ ಪ್ರತಿಫಲ ಉಂಡು ಏತು ಬಾರಿಗೆ ಬೆಂತೀರಿ ಪನ್ಪುಣಂಚಿನ ವಿಷಯ ಅವು ಹಿರಿಯಗಳ ಗೊಂತಿತ್ತನ ಅಪ್ಪ ಅಪರಿತಮಾಯನಿಂಚಿನ ಉತ್ಸಾಹಗಳು ಬೋಡು ಆಯ್ಗ ಐನ ಬಗ್ಗೆ ದೈವದ ಪ್ರತಿಯೊಂಜಿ ನಡೆನಾಡಿದ ನರ್ಮುಖ ಪೂರ ಆಯ್ಗ ತಿರಿತಿಪ್ಪುಡು ಅಂಚಿನ ಆಯ ಮೂಲ್ಯಣ್ಣೆ ಅಪ್ಪಿ ಅಂಚಿನಾಯ ಮೂಲ್ಯಣ್ಯ ಅಪ್ಪ ಮೂಲ್ಯಾಂದ ಶಬ್ದ ದಾಯ ಬತ್ತಿನ ಮಂಡ ಪಿರಾಕದ ಕಾಲದ್ದು ಮುಗ್ಧತೆ ಪ್ರಾಮಾಣಿಕತೆ ಭಕ್ತಿ ಶ್ರದ್ಧೆ ಕರ್ತವ್ಯ ನಿಷ್ಠೆ ಇದೇನು ಅನ್ಪುನಕಲು ಮೂಲ್ಯ ನಕಲಿ ಆ ಮೂಲ್ಯ ಅಂದು ಪನ್ಪುಣಂಚನ ರೀತಿ ಬತ್ತನಂಚನ ವ್ಯವಸ್ಥೆದ ವಿಷಯ ಅಪ್ಪ ಮೂಲ್ಯ ಅಂದ ದಾಯ ಪಾಡುಜರಿ ಕೆಲವು ಜನ ಮೂಲ್ಯ ಅಂದ ಪಾಡು ಇರುತ್ತೆ ಯಾನ ದಾಯ ಗೋಪಾಲಕೃಷ್ಣ ಮೂಲ್ಯ ಅಂದ ಪಾಡುಜಿಂದ ಪನ್ಪುಣ ಪ್ರಶ್ನೆ ಬರು ಸಾಧಾರಣ ಗೌರ್ಮೆಂಟ್ ದ ರಿಜಿಸ್ಟ್ರೇಷನ್ ಪ್ರಕಾರ ಕುಲಾಲ ಅಂದ ಪನ್ಪುಣಂಚಿನ ವಿಷಯ ಎಲ್ಲಿಯತ್ತು ಕುಲತ್ತ ಕಲೆಯಿಂದ ಬಂಡ ಮಣ್ಣದ ಕಲೆ ಮಣ್ಣು ಅದವಾಯಿನಂಚಿನ ಎಂಚ ಪತ್ತಲ್ಲಾವು ತತ್ತದ ಓಪಣ ಆತು ನ್ಯಾಜೂಕಾತ್ ಆತ್ ಪರಿಶ್ರಮತೆ ಏಕಾಗ್ರತೆ ಏರು ಮನ್ಪೇರೆ ಅಕಲು ಕುಲಾಲ ನಕಲ್ ಕುಲ ಜನ್ಮದ ಬೇಲೆ ಕಲೆ ಮನ್ಪುನ ಹಾಕಲು ಮೂಲೆ ಅಂಡ ಗೌರ್ಮೆಂಟ್ ರಿಜಿಸ್ಟ್ರೇಷನ್ ಕೇರಳದ ಬಾಗೋಡು ಪೋಣಗ ರಿಜಿಸ್ಟ್ರೇಷನ್ ಕುಲಾಲಂದೇ ಆವಡತ್ತೆ ನಮ್ ಕೊಂಚ ಓಡಗಣ ಪಾಸ್ಪೋರ್ಟ್ ಬೋಡಲ್ಲ ಸಾಲದ ಸರ್ಟಿಫಿಕೇಟ್ ಬೋಡಲ್ಲ ಅವಳು ಕುಲಾಲ ಕುಶವನ ಇತ್ತೆ ನಿಖಲ್ನ ಜಾತಿ ಸರ್ಟಿಫಿಕೇಟೆಡ್ ನಿಖಿಲಿಗೆ ಜಾತಿದ ವಿಭಾಗ ಬತ್ತಂದ್ರೆ ಕುಲಾಲ ಕಾಸರಗೋಡು ಮೂಲ್ಯನ್ನ ಪಂಡ ಅವಳು ನಮ್ಕು ತಿಕ್ಕು ಮೂಲ್ಯ ಅಂದು ಪನ್ಪುಣಂಚಿನ ವಿಷಯ ರಿಜಿಸ್ಟ್ರೇಷನ್ ಅಂತ ಬರ್ಪುಜಿ ಯಾನ ಪಾಡ್ತನ ವಿಷಯ ಅಂತ ಗೋಪಾಲಕೃಷ್ಣ ಮೂಲ್ಯ ಅಂತ ಪಾಡೋಲಿ ಅಣ್ಣ ನಮ್ಕು ದಾಖಲೀಕರಣಕ್ಕೆ ಸರ್ಕಾರದ ಬಣ್ಣಗ ದಾದನ ಒಂದು ಹೆಚ್ಚು ಕಡಿಮೆ ಅಣ್ಣ ಕುಲಾಲಂದೇ ಪನ್ಪುಣಂಚಿನ ವಿಷಯ ಪಾಡು ಅಂಚೆ ಪಂಡದು ಮೂಲ್ಯ ಮಲ್ಲೆಲ ಕುಲಾಲೆ ಎಲ್ಲೆಲ ಅನ್ನತ್ತು ಒಂಜಿ ಮೋನೆದ ರಡ್ಡು ಕಂಡದ ಲೆಕ್ಕ ಅಂದು ಒಂಜಿ ಸಮುದಾಯ ಗಿತ್ತಿನ ಬೇತೆ ಬೇತೆ ವಿಭಾಗದ ಲೆಪ್ಪು ಸಂಗೋಡ್ ಲಂಕಲ ಅಂದು ಪಾಡ್ನಾಗ ಮೂಲ್ಯ ರಯಾಣೆ ಕುಲಾಲ ಮೂಲ್ಯರೇನೆ ಕುಲಾಲ ಅಂದು ಪಾಡು ಅಂತ ಬೊಕ ಒಂಜಿ ವಿಷಯ ಕಡೆ ಮನೋಜ ನಟ ಕೇಂಡಾರು ಎನ್ನಲ ಮೇರೊಂಜಿ ಕರಮಾನ್ಪುಣ ಪರಂಪರೆ ದಕಲ್ ಎನ್ನ ಸ್ವಂತ ಪಪ್ಪ ಪಾತ್ರ ಎಲ್ಲಿ ಎಪ್ಪುನಗನೆ ಎಂಕಲ ಕರ ಅಮ್ಮೇರ್ಲ ಕರಮಾನ್ಪುಣ ಪರಂಪರೆ ಇರ್ದೇ ಬತ್ತನಕಲ್ ಇಲ್ಲಲು ಅಪ್ಪೆಲ ಕರಮಾನ್ಪುಣಂಚಿನ ಪರಂಪರೆ ಇರ್ದೇ ಬತ್ತನಕಲ್ ಕರತ್ತ ವಿಷಯ ಎಂಕಲ ಇಲ್ಲಿಯಟೆ ಮಣ್ಣಿಟ್ಟು ಮುರ್ಕದು ತಗೋರಿ ಬತ್ತದು ಮಣ್ಣು ಮೆಲ್ತಿದ್ದು ಒಂದು ಮಂತನಕಲ್ ಅಪ್ಪ ವಾ ಕಷ್ಟ ಉಂಡು ಇತ್ತೆ ದಾಯವು ತತ್ತದು ಪೋತುನು ಪನ್ಪುಣಂಚ ವಿಷಯ ಒಂಜಿನೇ ಆಧುನೀಕರಣ ಇತ್ತೆ ಗ್ಯಾಸ್ ಬತ್ತದು ಪಾತ್ರೆಗಳು ಅಲ್ಯೂಮಿನಿಯಂ ತವು ನಿಕ್ಕಲ ಎತ್ತು ಬೋರ್ಡೆಲ್ಲ ತಿಕ್ಕೊಂಡು ಐನಿ ಗುಜಿರಿಗೆ ಮಾರ್ನಲ್ಲ ತಿಕ್ಕೊಂಡು ಒಂದು ತಿಕ್ಕುಜಿ ಅಂಚ ರಡ್ನೆ ರೋಗ ನಿರೋಧಕ ಶಕ್ತಿ ಈ ಪಾತ್ರೆಡು ಉಂಡು ಪನ್ಪುನ ಜನಕುಲು ತೆರೆಯೊಂತಿಜಿರಿ ನೆತ್ತ ಮೌಲ್ಯ ಮುಂದಿನ ಜನಕುಲು ತೆರಡೆ ಮೌಲ್ಯದ ಬಗ್ಗೆ ಪಾತ್ರೆಗೆ ಬಾರಿ ಪೊರ್ಲುಂಡು ನಮಕಿತ್ತೆ ಮೂಲ್ಯ ಪಣಪನವು ಒಂಜಾತ್ ಕಾಲೇ ಕುಲಾಲರಿಗೆ ಮಾತ್ರ ಮೂಲ್ಯ ಅಂತ ಲೆಪ್ಪುನವತ್ತೆ ಕೆಲವು ಕಡೆ ದೈವದ ಕೊಡಿಯಾಡಿಟ್ಟು ಏರಿಯಾ ಮೂಲ್ಯ ದುಂಬಲ ಪಂಡದ ಲೆಪ್ಪುನಾಗ ಅವಳಿಯರು ಧೂಪದೀಪ ಕೊರೊಂದಿತ್ತೆ ಮೂಲ್ಯಾಧಿಗದ ಕೆಲಸ ಆಯನ ಮೂಲ್ಯಾಧಿಗದ ಕೆಲಸನು ಕುಡೋರಿ ಮಲ್ಪುವೆ ಆಯನ ಲೆಪ್ಪುನು ದೈವ ಎಂಕಲ್ನ ಸಮುದಾಯ ಎಂಕಲ್ನ ಕೊಡಿಯಾಡಿ ಚಾಕಿರಿ ಏರಿಯಾ ಮೂಲ್ಯ ಮಲ್ಪನೆ ಎಂಕಲ ಧೂಪ ಕೊರ್ಪನೆ ಬರ್ಪನೆ ಅದು
ಅದೇ ಒಂಜಿ ಪೂಜಾರ್ಲನಗಳ ಡಿಯಲ್ಲಿ ಪುನಃ ಆರು ಬರ್ಪ ಅವು ಸಾಧಾರಣ ಕೊರತಿ ದೈವ ಇಪ್ಪುಂಡತೆ ಕೊರತಿ ದೈವಗೂ ಅಟಿ ಅಡಿಯಲ್ಲಿ ಬಲ್ಸುನೆ ಕುಟುಂಬದ ಅಪ್ಪೆನಾಗಲಿ ಅಟಿ ಅಡಿಯಲ್ಲಿ ಬಲ್ಸುನೆ ಮಾಂತಾ ಸಮುದಾಯಡು ಕೊರತಿಗೆ ಇಪ್ಪುಂಡು ಹೆಚ್ಚಿನ ಸಮುದಾಯಡು ಕೊರತಿ ಆರಾಧನೆ ಇಪ್ಪುಂಡು ಅಪ್ಪಗ ಐಕ್ಯ ಅಟಿ ಅಡಿಯಲ್ಲಿ ಬಲ್ಸುನಂಚಿನ ಅಪ್ಪೆನು ಅವು ಸೆಟ್ರಾವಡು ಪೂಜಾರಿವಾಡು ಬಾಕಿತನ ಮೂಲ್ಯತಿ ಮೂಲ್ಯದ ಕೊರತಿನ ಮೂಲ್ಯತಿ ಕೊರತಿನ ಮೂಲ್ಯದ ಅಟಿಲ್ ಮಲ್ಪ ಮೂಲ್ಯ ಮನ್ಪುಣಂಜಿ ಸಮುದಾಯದ ವಿಷಯ ಅತ್ತೆ ಭಕ್ತಿ ಶ್ರದ್ಧೆಡು ದೈವದ ಚಾಕ್ರಿ ಮನ್ಪುಣ ನೇಮನಿಷ್ಠೆಡ್ ಮನ್ಪುಣಂಚಿನ ಆ ಕರ್ತವ್ಯ ನಿಷ್ಠೆ ಐತ ಮೂಲತವಾದ ಪುದರ ನಿಖಿಲ್ನ ಸಮುದಾಯ ಎಂಕಲ ಸಮುದಾಯ ಅವು ದಾಯ ಪಂಡೇರು ಸುರುಕಾತೆ ಪಂಡರು ಮೂಲ್ಯಾಧಿಕತೆ ಪಂಡರು ಮುಗ್ದೇರು ಪ್ರಾಮಾಣಿಕೇರಿ ಎದುರು ಬಾತೇರು ಅಂಚಾಯನಿಟ್ಟ ಹತ್ರ ನಿಖಿಲ್ನ ಮೂಲ್ಯರು ಮೂಲ್ಯ ಅಂದು ಪನ್ಪುಣಂಚಿನ ವಿಷಯನು ಇನಿಮುಟ್ಟ ಹಿರಿಯಾಕಲ ಭಾಗವದ್ದು ಕರ್ತವ್ಯ ನಿಷ್ಠೆನ ಮಂತ ಒಂದು ಬತ್ತನಾಗಲಿ ಮೂಲ್ಯನಕಲ ಪನ್ಪುಣ ಪೆರ್ಮೆಂಕ ಕಾಸರಗೋಡು ಜಿಲ್ಲೆಟ್ಲ ಸಾಧಾರಣ ಕೊಪ್ಪರಿಗೆ ದೀಪಣ ಕೊಪ್ಪರಿಗೆ ಏರುಣನಾಡ ದೇವಸ್ಥಾನ ದೈವಸ್ಥಾನಗಳು ಆವಡು ಪೂರ್ವ ಕಾಲಘಟ್ಟಡು ಇತ್ತೆ ನಮಕು ಕ್ಯಾಟ್ರಸ್ ಬತ್ತುಂಡು ಭಟ್ರ ನಗಲ ಅಡಿಗೆ ಮದ್ಮೆಗೆ ಪೂರ ಬತ್ತುಂಡು ತುಳುನಾಡದ ಮೂಲದ ಅಡುಗೆ ಭಟ್ರ ನಗಲು ಬಂಡ ಮೂಲ್ಯ ನಕಲು ಮದ್ಮೆ ಮಾತಿರ ಸಾವು ಎಂಚಿನ ಇತ್ತನಲ್ಲ ಮೂಲ್ಯ ನಕಲು ನಳಪಾಕದಕಲು ಲೆಕ್ಕ ವಾವಾ ಒಂದೇ ಕೈಕ್ ಬೋಡಾಯಿನಿಂಚಿನ ಸಾರಾಂಶಗಳನ್ನು ಪಾಡುತ್ತ ಅಟಿಮಗಳು ಮಾಲ್ಪುನಿಟ್ಟು ಮೂಲ್ಯ ನಕಲು ಶ್ರೇಷ್ಠ ಅಂತ ಪನ್ಪಡಿಂಚಿನ ವಿಷಯ ದೈವಾರಾಧನೆದ ವಿಷಯ ಒಟ್ಟು ಉಂಟು ಸಾಧಾರಣ ಕಾಸರಗೋಡು ಜಿಲ್ಲೆಯ ಅತಿ ಶ್ರೇಷ್ಠವಾಯಿನಂಚಿನ ಪುತ್ರಕಳ ಬೀಡಿಪು ಕುಂಬಡಾಜೆ ಬೀಡು ಇತ್ತೆಲ ಸೆಟ್ನಕಲ ಮಲ್ಲ ದೈವ ಏತೋ ಮುಕ್ತೇಶ್ವರ ಇತ್ತನಂಚಿನ ಅವಳು ಐನು ಕೊಪ್ಪರಿಗೆ ಉಂಡು ಇತ್ತೆಲ ಎಂಕಲ ಹಿರಿಯಾಕಲು ಪೋತು ಕೊಪ್ಪರಿಗೆ ಅವಳು ದೀತು ಆರಾಧನೆ ಮನ್ಪುಣಂಚಿನ ಪದ್ಧತಿ ಉಂಡು ಸೋನುಡು ನಡಪುಣ ದೇವಸ್ಥಾನಗಳು ನಡಪುಣಂಚಿನ ಸೋನುಡು ನಡಪುಣ ಪುತ್ರಗಳ ಬೇಡುವಂಡ ಬದಿಯಡಕ ಅವಳು ಕುಂಡಂಗರ ದೈವ ವಿಶೇಷವಾತುಲ ಅವಳು ಮುನಿಯೂರು ಬುಕ ಕುಂಬಡಾಜೆ ಬೀಡು ಏತೋ ದೈವಸ್ಥಾನಗಳು ಸುರೂಕು ಮೂಲಿನಕಲೇ ಕೊಪ್ಪರಿಗೆ ಏರೋಡು ಇತ್ತೆಲ ಬಂಟ ಸಮುದಾಯದ ಕೆಲವು ಗುತ್ತು ಮಾಗಣಿಟ್ಟು ದೈವಸಾರ ಧರ್ಮ ಪೊರ್ಲಾಣ ಅಂದ್ ಪಂಡ ಅಗಳು ಕೊಪ್ಪರಿಗೆ ಏರು ತಿಪ್ಪೋಡವಳು ದೈವಕ್ಕೆ ಏನು ಉಡತ್ತೆ ಧರ್ಮ ಪೊರ್ಲಾಣ ಧರ್ಮ ಬಂಡ ಅನ್ನದಾನಗು ಧರ್ಮ ಪೊರ್ಲಾಣ ಅನ್ನದಾನದ ಧರ್ಮ ಪೊರ್ಲಾಣ ಎಂಕಲ ಬಟರ್ನಕ್ಲು ಅಡಿಗೆ ಪೂರ ಬಟರ್ನಕ್ಲು ಕಾಂಟ್ರಾಕ್ಟ್ ವಹಿಸೊಂಡಿರಲ್ಲ ಪ್ರಸ್ತುತ ಒಂಜಿ ಗಣಪತಿ ಜೀದು ಪ್ರಾರ್ಥನೆ ಮಂತದ್ದು ಎಂಕಲ ಸಮುದಾಯದ ಕುಲೇ ಕೊಪ್ಪರಿಗೆ ಕೈ ಬತ್ತದು ಕದ್ದಿ ಕೇಳ್ಗದಿ ಓಡು ಸೆಟ್ನಕಲ್ನ ಮಾತಾ ಧರ್ಮದಕಲ್ನ ಧರ್ಮನೇ ಮಾಪುಂಡ್ಲ ಕುಸಾಲಗುಂಜಿ ಪನ್ಪುಣೆ ಪಾತ್ರ ವಿಮರ್ಶನೆ ಅತ್ತೆ ಒಂಜಿ ಶ್ರೇಷ್ಠವಾಯಿನಿಂಚಿನ ಒಂಜಿ ಬ್ರಾಹ್ಮಣರು ಎಡ್ಡೆ ರೀತಿ ಇತ್ತಾನೆ ನನ್ನ ಆತ್ಮೀಯರಿ ಅಪ್ಪ ಹೋಟೆಲ್ ಉಡುಪಿ ರೆಸ್ಟೋರೆಂಟ್ ಅಯ್ನ ಒಡೆತನ ಬೇತೆ ಅಪ್ಪ ಅಣ್ಣೇರೆ ನಮಕ್ ಅಡಿಗೆ ಪೋಯಿ ಗೋಪಾಲ ನಮ್ಮ ಚಾಪರ್ ಅಣ್ಣೇರ ಬಟ್ಟನಕಲ ಒತ್ತು ಉಲಾಯಿ ಮೂಲ್ಯ ನಕಲ ಅಡಿಗೆ ಅಣ್ಣ ಇಂಕಾವು ಪನ್ಪುಣಂಚಿನ ಅವಿನಾಭಾವ ಸಂಬಂಧ ಬ್ರಾಹ್ಮಣರಿಗೆಲ್ಲ ಮೂಲ್ಯರ್ನಕಲಿಗೆಲ್ಲ ಆ ರೀತಿ ಅವಿನಾಭಾವ ಸಂಬಂಧ ಇತ್ತಿನ ಪನ್ಪುಣಂಚಿನ ವಿಷಯ ಪಂಡ ಬ್ರಾಹ್ಮಣರ್ನ ಶ್ರೇಷ್ಠವಾಯಿ ನಾವು ಶಿವಳ್ಳಿ ಆವಡು ಅವ್ಯಕಾವಡು ಅಥವಾ ಕರಾಡ ಆವಡು ಸ್ಥಾನಿಕವಾಡು ವಾ ಬ್ರಾಹ್ಮಣರಿಗೆಲ್ಲ ಅಕಲ ಇಲ್ಲಾಡದ ಉಲಾಯಿ ದೇವರೇ ಕೋಣೆ ಮುಟ್ಟ ಪೋಪುನಂಚಿನ ಒಂಜಿ ಅಧಿಕಾರ ಉಂಡು ಅಂಡ ಬಾಕಿ ತನ್ನ ಮಡಿಮೈಲಿಗೆ ಇತ್ತಿನ ಕಾಲಘಟ್ಟೊಡ್ಲ ಮೂಲ್ಯನಕಲಿಗೆ ಮಾಂತ್ರಿ ಅವು ದಾಯ ಆ ರೀತಿ ಅವಿನಾಭಾವ ಸಂಬಂಧ ಬತ್ತಿನ ಎಂಕಲೆಗೆ ಉಂತುಜ್ಜಿ ಇತ್ತಲ್ಲ ಅಕಲಿಗೆ ಎಂಕಲ ಒಂಜಿ ಪರಿಸ್ಥಿತಿ ಕುಂಟು ಅವು ಮಡಿ ಉಂಡು ಒಂದು ಲೆಕ್ಕ ಆ ರೀತಿ ಒಂಜಿ ದೇವರನ್ನ ಕೋಣೆಗೆ ಸಮೇತ ಪೋಪನಂಚಿನ ರೀತಿ ಒಂಜಿ ಅವಿನಾಭಾವ ಸಂಬಂಧ ಬ್ರಾಹ್ಮಣರಿಗಳ ಮೂಲ್ಯರಿಗಳ ಉಂಡು ಒಂದು ಪನಪಣು ಕಟು ಸತ್ಯ ಎಂಕಲ್ನ ಊರ್ಲ ಪದ್ಧತಿ ಇಡ್ಲ ಎಂಕಲ್ನ ಮೈನ್ ಬಟ್ಟನ ತಂತ್ರದಾನ ಮಡಸ್ಥಾನ ಜಾಗ ಇಡ್ಲ ಎಂಕಲ್ನ ಸಮುದಾಯದಕ್ಕಲು ಗುವೆಲ್ಲ ಮುಟ್ಟೋಲಿ ಆ ದೇವರನ್ನ ಗರ್ಭಗುಂಡದಲ್ಲಿ ಹೋದು ಬಚ್ಚುನಲ್ಲ ಪೂರ ಪುಂಜನಕ್ಕಲ ಹೋದು ಮಲ್ತಂದ್ರೆ ಎಂಕುಲು ಚಾವಡಿಗೆ ಧರ್ಮ ಬಾಕಿದ ಸಮುದಾಯದಕ್ಕಲು ಬತ್ತಂಡ ಬಿದಾಯದ ಚಾವಡಿ ಹಿಡಿದು ಉಲಾಯಿ ಬೈರ ಜೀವನ ಇತ್ತೆಲ್ಲ ಇತ್ತೆ ಮತ್ತವು ಯಥಾರ್ಥ ಅಂಚಿನ ಆಡೆ ಮುಟ್ಟಲ ಪೋಪುಲಿ ಪನ್ಪುಣ ರೀತಿ ಇಟ್ಲ ಏತೋ ದೈವ ದೇವಸ್ಥಾನಗಳಿಗೆ ಕೊಪ್ಪರಿಗೆ ನಾವು ಅಟಿ ಅಡಿಲ್ ಮನ್ಪುಣಂಚಿನ ವಿಷಯ ಪೂರ್ವಟೇ ಈ ಕುಂಬಾರ ಸಮುದಾಯ ಅತ್ತ ನಿಗ್ಲ ಅಟಿಲ್ ಮಲ್ಪಂಡ ಬಾರಿ ಹುಷಾರ ಬಂಡದು ಎಂಗ್ಲ ಕಲಾಕುಂಭದ ವರ್ಷದ ಆಟಿದ ಕಾರ್ಯಕ್ರಮ ಅಂತ ಐಟು ಬಾರಿ ಅದ್ಭುತವಾಗಿ ನನ್ನ ಚಿತ್ತಿನ ತುಳುನಾಡದ ಖಾದ್ಯಗಳು ಅವಲ ತರಕಾರಿ ಇಡ್ಲ ಕೊರಿಮಾಂಸತ್ತೆ ತರಕಾರಿ ಇಲ್ಲ ಬಾರಿ ಅದ್ಭುತವಾಗಿ ನನ್ನ ಚಿತ್ತಿನ ಅಟಿಲ ಅವಳು ಮಲ್ತು ಅಂತೇಳಿ ಎಂಕುಲ ಗಟ್ಟಿಡು ಪಲಾರ ಬತ್ತಂತ ಯಾನ್ ಅಪ್ಪಗ ಪಂಡ್ರೆಂಡು ನೆನ್ ತೂನಾಗ ಹೆಚ್ಚಿನ ದೈವಸ್ಥಾನಗಳು ಕೊಪ್ಪರಿಗೆ ಏರ ಉಡಂದಂಡ ಆ ಮೂಲ್ಯ ಸಮುದಾಯದ ಕುಲ್ಬೋಡು ದೇವರೇ ಗರ್ಭಗುಂಡತ್ ದೇವರೇ ಕೋಣೆ ಬರೆ ಮುಟ್ಟೋಗಲ ಬೆರಣೆರ್ನಿಲ್ಲಡೆ ಮೂಲ್ಯರ್ ನಕ್ಲೆಗೆ ಪೋಪನಂಚೆತ್ತನ ಒಂಜಿ ಹಕ್ಕು ದುಂಬದ ಕಾಲೋಡು ಇತ್ತಂಡು ಸತ್ಯ ವೃತ್ತ ಶುದ್ಧಿಡೇ ಒರಿಪ್ಪ ಒಂದಿತ್ತೇರಿ ಪೋವಲಿ ಪಂಡ ಅಶುದ್ಧಿಡೆ ಆಗ್ಲು ತತ್ತದ ಪೋಯಿ ನಕಲ ಅಕಲ ಅವು ಶ್ರೇಷ್ಠವಾಯ ನೆಂಚಿನ ಗುಡಿ ದೇವರೇ ಕೋಣೆ ಅಂತ ಪಂಡ ದೇವಸ್ಥಾನ ಸಂಕಲ್ಪಡೆ ವೃತ್ತ ಶುದ್ಧಿಟ್ಟು ಪೋವಂದಿತ್ತೆ ಇತ್ತೆ ಭಾರಿ ಖುಷಿ ಅಂಡ ನಮ್ಕ್ ಇತ್ತೆ ಮೂಲ್ಯಾದಿಗೆ ಬಂಡ ಖಾಲಿ ಕರಮಲ್ಪುನು ಮಾತ್ರ ಕರಮಲ್ಪುನ ಎತ್ತಿಟ್ಟು ಗಂಜಿ ಬೈಪಾವು ನಕುಲ ನಿಕುಲೆ ಗಂಜಿ ಬೈಪೇನ 10 ಜನಕ್ಕೆ ಪಟ್ಟು ನಕುಲ ನಿಕುಲೆ ಅಂಚೆನೆ ಕರ ಬೈಪದು ಗಂಜಿ ಬೈಪದು 10 ಜನಕ್ಕೆ ಪಟ್ಟುನ ತೊಟ್ಟಿಗೆ ಬೊಕ್ಕೊರೆಗೆ ಎಡ್ಡೆ ಅವರನ್ನು ನಟ್ಟು ನಕುಲ ನಿಕುಲೆ ಮೂಲ್ಯಾದಿಗೆ ಕೆಲವೊಂದು ಏತೊಂಜಿ ಸಂಬಂಧ ಮಾತ ವಿಭಾಗಲ್ಲ ಬೊಕ್ಕೊರೆಗೆ ಎಡ್ಡೆ ಅವರನ್ನು
ನಟ್ಟು ನಕಲ ನಿಕುಲೆ ಅಪಂಡ ದೈವದ ಕಲಟ್ ದೇವರನ ಕಲಟ್ ನಿಕಲ ಗೊಂಜಿ ವಿಶೇಷವಾಯಿನ ಚೆತ್ತನ ಸ್ಥಾನಮಾನ ಉಂಡು ಇನಿ ಬ್ರಹ್ಮಾಂಡ ಅಂದು ಪಣ್ಪೇರು ಬ್ರಹ್ಮಾಂಡ ಭಾಂಡೋದರ ಭರಿತ ಅಂದು ವಿಷ್ಣುಗೆ ಪಣ್ಪೇರು ಅಪ್ಪಗ ಅವುಲ್ಲ ಒಂಜಿ ಕರ ನಮ್ಮ ಪಣ್ಪನೆ ಸ್ವರ್ಣದ ಕರತಲೆಕ ಪಣ್ಪನ ಚೆತ್ತನ ವ್ಯಾಖ್ಯಾನ ಕೊರ್ಪೇರು ಈ ಹೊರಟು ತುಯರೆ ಬೋನಾಗ ಪ್ರಸ್ತುತ ದೈವ ದೇವರನ ಅಡಿಯಂಗನಡು ನಡಪು ನಂಚಿತ್ತಿನ ಕಲಶೋತ್ಸವರು ಬ್ರಹ್ಮ ಕಲಶಾದಿಪ್ಪು ಅತನ ಶುದ್ಧ ಕಲಸಾದಿಪ್ಪು ಒಂದು ಪೂರ ನಮ ಸ್ವರ್ಣ ಕುಂಭ ತುಪ್ಪ ಐದು ರಜತ ಕುಂಭ ತುಪ್ಪ ಅತ್ತೆ ಬೇತೆ ಬೇತೆ ರೀತಿಯ ಕುಂಭಲು ತುಪ್ಪ ಅಪ್ಪಗ ಈ ಒಂಜಿ ಮಣ್ಣ ಕುಂಭ ಮದೆ ಅವನುಂಡು ಒಂದು ಸರಿಯಾ ನಿಜವಾಯಿನ ವಿಷಯವನ್ನು ಪಂಡನಾಡ ದೈವಸ್ಥಾನಗಳಿಗೂ ಇತ್ತಿನ್ನಲ್ಲ ಇತ್ತೆ ಬ್ರಹ್ಮ ಕಲಶ ಅಂತ ಪಂಪಂಚಿನ ರೀತಿದ ಪುದರ ರೀತಿರು ಪೂರೋಟ ಅಂಚತ್ತು ಕುಂಭಾಭಿಷೇಕೊಂದೇ ಇತ್ತಿಂಡು ಕುಂಭಾಭಿಷೇಕೊಂದೇ ಪುದರಿತ್ತಿನ ದೇವನ ಪ್ರತಿಷ್ಠೆ ಅಂದಲ್ಲ ಕುಂಭಾಭಿಷೇಕ ಅಂತ ಪಂಪಂಚಿನ ಪುದರಿತ್ತಿನ ಐಕ್ಯ ಪ್ರತ್ಯೇಕವಾಯಿನಿಂಚಿನ ಪಾತ್ರೆ ಕುಂಬೇಶ ಕರ್ಕರಿ ಪನ್ಪಣ ಕುಂಭಕರ್ಕರಿ ಪನ್ಪಡಂಚಿನ ವಿಶೇಷ ಪಾತ್ರೇನೆ ನಮ್ಮ ಪಂಚವರ್ಣದ ಪುಂಚದ ಮನೆ ತುಳುನಾಡು ಎಂದು ಪನ್ಪತ್ತ ಆವೇದ ಮಣ್ಣು ಬಾವೆದ ಮಣ್ಣು ಚೇಡಿ ಮಣ್ಣು ಕರಿ ಮಣ್ಣು ಪುಂಚದ ಮಣ್ಣು ಈ ಐನೇ ಮಣ್ಣುಗಳೇನು ಬಾಕಿತ್ತನ ಕರ್ಕುಲಿಗೆ ಐನು ಪೂರ್ಣ ಉಪಯೋಗ ಮಾಡಿ ಭಾರಿ ಪೊರ್ಲುಂಡ ಆವೇದ ಮಣ್ಣು ಕಾವೇದ ಮಣ್ಣು ಬಾವೆದ ಮಣ್ಣು ಚೇಡಿ ಮಣ್ಣು ಸೇಡಿ ಮಣ್ಣ ಕರಿ ಮಣ್ಣು ಕರಿಯನ್ನ ಮೆಕ್ಕಲ ಮಣ್ಣು ಕಂಡದ ಉಲಾಯಿತ 7 ಫೀಟ್ ಬೋದು ಅಡಿಟ್ಟು ಬರ್ಪಣ ಬರ್ಪಂಡ್ರೆ ತಾ ಮಣ್ಣು ಇತ್ತ ತಿಕ್ಕುಜಿ ಬಂಡದೆ ಓಡದ ಕಾರ್ಖಾನೆಗಳಿಗೆ ಪೋತು ಪೋತು ಮುಗಿತ್ತು ಪುಂಚದ ಮಣ್ಣು ಪುಂಚದ ಮಣ್ಣು ಎಂದು ಪನ್ಪಡದಾಯ ಉಂಡ ಪುಂಚ ಆ ಗೆದ್ದಲು ಅಡಿತ್ತ ಭಾರತ ಮಾಂತ ಸತ್ತೋಗುಲ್ನ ತೆತ್ತುಂದಿ ಪನಿತಾಲ್ನ ಪುಂಚದ ಮಣ್ಣು ಬೋಡು ಒಂದು ಲೆಕ್ಕ ಅಪ್ಪ ಈ ಮಾಂತಾ ಮಣ್ಣುಗಳೇನು ಬಾಕಿ ಮಾಟಿ ಅಡಿಗೆ ಆತ ಮಣ್ಣು ನಮ್ಗೆ ಉಪಯೋಗ ಮನ್ಪೆ ಸಾಧಾರಣ ದೇವೇರ್ನ ಪ್ರತಿಷ್ಠಾ ಬ್ರಹ್ಮ ಕಲಶಗೂ ಕುಂಭಗೂ ಆ ಮಣ್ಣಿನೇ ಮನ್ಪುನಂಚಿನ ವಿಷಯ ಇತ್ತಿಂದು ಆ ಸಾನ್ನಿಧ್ಯ ಪ್ರಕೃತಿ ಬರ್ಪಣಂಚಿನ ಸಾನ್ನಿಧ್ಯ ಪಂಚಭೂತಗಳತ್ತೆ ಒಂಜಿ ತಂತ್ರಿಗುಲ್ಲ ಪ್ರತಿಷ್ಠೆ ಮನ್ಪುಣದ ಪಂಚಭೂತಗಳೇನು ಮಾನ್ಪುಣಾಗ ಐನು ಪರಿಪೂರ್ಣ ದೈವಶಕ್ತಿನ ಉಲಾಯಿ ಕುಲ್ಲಾವನಂಚಿನ ಜಲಟ್ಟು ಕುಲ್ಲಾವನಂಚಿನ ಶಕ್ತಿ ಮಣ್ಣಿಗೆ ಮಾತ್ರ ಉಂಡು ಮನ್ಪುಣಂಚಿನ ಉದ್ದೇಶಡು ಆ ಕುಂಭಾಭಿಷೇಕಡು ಇನ್ನು ಪ್ರತಿಷ್ಠೆ ಬ್ರಹ್ಮ ಕಲಶ ಮಂತೊಂದಿತ್ತೇರಿ ಬಾಕಿತ್ತನ ಮುಟ್ಟಿ ದೇವರಿಗೆ ದೀಪನ ಮುಟ್ಟಿಲಾವಡು ಅವೆಲ್ಲ ಕೊನೆ ದೀಪನಂಚಿನ ಕೂಜಿ ಆವಡು ಒಂದು ಪೂರ ಮಣ್ಣುತ್ತವೆ ಆವಡು ದೇವರನ್ನ ದೈವದ ಕಲತ್ತ ಒಂಜಿ ಗುಡಿತ್ತವಲಾಯಿ ಪ್ಲಾಸ್ಟಿಕ್ ತವೋ ಪಿಂಗಾಣಿತವೋ ಅಲ್ಯೂಮಿನಿಯೋ ಕೀಜಿ ಗ್ಲಾಸ್ ಪೋಯರೆ ಬಲ್ಲಿಂದೇ ಉಂಡು ಸಾಧಾರಣ ಪಿತ್ತಾಲೆ ಕಂಚುಗಳ ಲೋಹಗಳೇನು ಕೊಡುಪುಣ ವಿಷಯ ಉಂಟು ಕಂಚು ಪಿತ್ತಲೆ ಬೊಳ್ಳಿ ಬಂಗಾರ ಇತ್ತೆ ಪೋಪುಂಡು ಆಂಡ ಬಾಕಿತ್ತಿನ ಗ್ಲಾಸ್ಗಳು ಇಟ್ಟು ಅವು ಪೂರ ಪೋಯರೆ ಬಲ್ಲಿ ದೈವದ ವಿಷಯ ಯಾಸರ ದಿನಗ ಕಟ್ಟಿ ಕಲಶಾಣಗಿತ್ತ ಸ್ಟೀಲ್ದ ಗ್ಲಾಸ್ ಇಟ್ಟು ಪೂರ ದೀಪನ ಸಂಪ್ರದಾಯ ಉಂಟು ಅವು ಮುಟ್ಟಿ ಐಕಿಂದೇ ಕುಲಾಲೇರ್ನಗಳು ಮೂಲ್ಯನಗಳು ಮಾಡ್ಬಿಡ ಮುಟ್ಟಿ ಉಂಡು ಪೂಜೆಗಳುಂಟು ಕದಿಕೆಗಳುಂಡು ಕೊರಿಕೆಗಳುಂಡು ಇತ್ತ ದೇವಸ್ಥಾನಗೂ ಬ್ರಹ್ಮಕಲಶಗೂ ಬೋರ್ಡು ಆಂಡ ಈ ಕುಂಭಕರ್ಕರಿ ಪನ್ಪುನಂಚಿನ ಪಾತ್ರೆ ಇದ ಕುಂಭಕರ್ಕರಿ ಪನ್ಪುನಂಚಿನ ಪಾತ್ರದ ಮುಖೇನ ದ್ವಿಮುಖಿ ಪಂಚಮುಖಿ ಕುಂಭಕರ್ಕರಿ ಕುತ್ತಾರಡ ಅಣ್ಣರೆ ಕುತ್ತಾರಡೆ ಬೊಕ್ಕ ಅಂಚಿದ ಮರ್ಗಿಲ್ ಹೇಳ್ಕಲ್ ದಾದ ಜವಾಬ್ದಾರಿ ನಂಗೆ ಜವಾಬ್ದಾರಿ ಬಂಡ ಕುತ್ತಾರಡೆ ಏಳ್ಕಲ್ಲದ ಕೊರಗಜ್ಜನ ಕಂಪ್ಲೀಟ್ ಜವಾಬ್ದಾರಿ ಬಂಡ ಮೂಲೆನಾಕ್ಲಿ ಇಂಕ್ಲೆ ಅಜ್ಜೆ ಲೆಪ್ಪನಿ 14 ಲಾಕ್ಲು 14 మలయాళం లెప్పని పుదార్ పండుది ఎంకల్న అజ్జర్నకల ముదార్ మాలింగ మలయాళం రామ మలయాళం ఇంచ మత పండు లెప్పను అండ ఎంకల్న అజ్జే కట్టది బాయి బుడుపుని ఎంకల్ది ఓ ಸುರಕಾದ ಲೆಪ್ಪನೇ ಮುಲ್ಯಟ್ಲೆ 14 ಮೂಲ್ಯರೆ ಬಂಡ ಎಂಕಲ ಮೂಲ್ಯ ನಗಲಿದೆ 14 ಬೆರಿ ಉಂಡು 14 ಬರಿತ ಮೂಲ್ಯಲೆ ದೈವ ಲೆಪ್ಪನೆ 14 ಮೂಲ್ಯ ಎಂಕಲ ಕುತ್ತಾರ ಸಾರಲಪಟ್ಟದ ಕೊರಗಜ್ಜೆ ಬಾಯಿ ಬಿಡುಪುನಿ ಸುರು ಬತ್ತದೇ ಮೂಲ್ಯಟ್ಲೆ ರಾಜೇಂದ್ರ ಮೂಲ್ಯಟ್ಲೆ ಅಂದ್ ಬಂಡ ಪಂಜಂದಾಯನ ಮೂಲ್ಯಟ್ಲೆ అంటే ఐక్లి ఒక అనుకూరణగల పనులు 14 లక్షల మదిపుల ఎన్న నూడిలా 14 ఉల్లాకుల అంటే ఇంకులు మూల్యనాకులు 14 ఉల్లాకులదే 14 ಅವಳು ಉಳ್ಳಾಯ ಅಂತ ಲೆಪ್ಪನೆ ಸನ ಕೊರಗಜ್ಜೆ ಲೆಪ್ಪನೆ ಉಳ್ಳಾಯ ಮೂಲ್ಯರನ್ನು ಕೊರಗ ತನಿಯ ದೈವ ಉಳ್ಳಾಯ ಅಂತ ನಿಕ್ಲೆ ಪರಪಂಡ ಆ ಸ್ಥಾನ ಕೊರಗು ನಿಕ್ಲೆ 14 ಉಳ್ಳಾಯ ಅಂತ ನಿಕ್ಲೆನ್ ಲೆಪ್ಪುನಿ 14 ಉಳ್ಳಾಯರ್ನ ಮದಿಪು ఒక అయితే 14 లక్షల మదిపు కొరగజ్జೆ అంటే ఎన్న నూడి 14 లక్షల మదిపు కొరగజ్జన నుడి ఆవిడుందని నీకు మదిపు మదిపోడు 14 ఉళ్ళాయనకుల బొక్క ఎంకల కొరగజ్జಗೆ ಏರು ಬತ್ತು ಜಾರಿಕೆ ಮಂತೆಟ್ಲೆ ಎಂಕಲ ಸಂಪ್ರದಾಯ ಪ್ರಕಾರ ಎಂಕಲ ಸೋಮನಾಥ ದೇವರಿಗೆ ವಿಷ್ಣುಮೂರ್ತಿ ದೇವರಿಗೆ ಪಂಜಂದಾಯ ಬಂಟಗೆ ಕಾಣಿಗೆ ಪಂಡದೆ ಕೊರಗಜ್ಜೆ ಅನುಕೂರು ಬೊಕ್ಕ ಕೊರಗಜ್ಜನ ಕೋಲದ ಅಡಿಗೆ ಎಂಕಲ್ನ ಸಮುದಾಯದ ಮುಲೆಣಕಲ್ನ ಇಲ್ಲಲೇ ಅವು ತಿರ್ತ ಬಯಲ್ಡ್ ಇಲ್ಲು ಅಡಿಗೆ ಅದು ಏನು ತುಂಬ ಒಂದು ಕಾಂಟ್ಯಾಡ್ ಬರ್ತದೆ ಅಜ್ಜನ ಕಟ್ಟಿಡಿದು ಕೋಲ ಅದು ಹೋಗ್ಬೋದು ಮುಂಜಿ ಕೋಲ ಒಂದಿತ್ತಂದ್ರೆ ರಡ್ಡ ಅಂಡು ಇದಕ್ಕೆ 4 ಅಂಡಿ ತಾಜಿ ಕೋಲ ಒಂದನ್ನು ಆಂಡ ಕೋಲ ಮಾತ್ರ ಹಗೇಲು ಬೇತೆ ಬೇತೇನೆ ಪಂಡೊನ್ನ ಬೇತೆ ಬೇತೇನೆ ಮದಿಪು ಬೇತೆ ಬೇತೇನೆ ಕಟ್ಟುನಿ ಪಾರ್ದನ ಒಂಜೆಟ್ಟೆ ಆಜಿ ಜಂತ ಆಜಿ ಕೋಲ ಸಂದೋಡು
ಆಜಿ ಕೋಲ ಸಂದುಂಡು ಆಜಿ ಕೋಲಗಳ ಅಗೆಲು ಬಾಕಿ ಪೂರ ವಿನಿಯೋಗಲು ಪೂರ ಬೆತೆ ಬೇತೆನೆ ಹಾಕೊಂಡು ಆತ್ ಅಗೆಲ ನಿಖಲ್ನ ಮೂಲ್ಯನ್ನ ಕನವು ಆಜಿ ಕೋರಿ ಪುಜಂಕದ ಕಜಿಪ್ಪಾದು ಅಂಚನೆ ಮೀನು ಆಯ್ಕೆ ಸುಮಾರು ಬಗೆ ಸಲಕರಣೆ ಮತ್ತು ಅದು ಎಂಕ್ಲೈನ್ ಕಾಂಟೆ ಆಡ್ದಿಂಜ ತುಂಬೊಂದು ಬರಂತು ದುಂಬದ ಕಾಲು ಅಲ್ತರದು ತುಂಬೊಂದು ಬೈಲೂರು ತುಂಬೊಂದು ಬತ್ತು ಕಟ್ಟೆಡೆ ಬರ್ತದೆ ಒಂತದ್ದು ಆ ತಂಟೆ ಮುಟ್ಟಲೆ ಭಂಡಾರ ಅಜ್ಜನ ಅವು ಎಂಕಲ ಗೊತ್ತದ ಆಡಲ್ತದಾರನ ಎಲ್ಲ ಪೋನಿ ಅಲ್ತರದು ಕಾಂಟೆ ಎಂಕಲ್ ಕೊನಾಪುನು ಐನ ಒಟ್ಟಿಗೆ ಕೊಂದೋರ್ಪುನು ಇತ್ತೆದ ಕಾಲ ಮತ್ತು ಒಂತೆ ಸಾದಿ ಸಮಾವತ ಇಜ್ಜಂದ್ರೆ ಗಾಡಿ ಎಂಕಲು ನಿಗುಲಿತ್ತೆ ಗಾಡಿ ಬತ್ತಂಬರ್ಪ ಅಂದ್ ದುಮ್ಮು ನಿಗುಲು ಕಾಂಟೆಡು ತುಂಬೊಂದು ಬರ್ಪಣ ಸಾದಿ ಇಜ್ಜಿತ್ತೆ ಸಾಧ್ಯ ಅಂಚೆನ ಅನುಕೂಲಗೂ ಇಂಚಕನ ಅಂತ ಉಳ್ಳ ಇತ್ತೆ ನಮ್ಮ ಈ ಕುಂಭದ ಬಗ್ಗೆ ಬರೋದಿಲ್ಲ ಬ್ರಹ್ಮಕಲಶದ ಇತ್ತೆ ನಮ್ಮ ಅನುಕೂಲ ಶಾಸ್ತ್ರಗೊಂದು ಮಲ್ತಂದ ಈ ಕುಂಭ ಇತ್ತೆಲ ಆ ಒಂದುಂಡ ಉಪಯೋಗ ಆ ಒಂದುಂಡ ಪಂಚಮುಖಿ ಅತ್ತಂಡ ಏದು ದ್ವಿಮುಖಿ ಅವು ಇತ್ತೆಲ ಗಲಸೊಂದುಲ್ಲೇರ ಬ್ರಹ್ಮ ಕಲಶೋಡು ಬೋಡೆ ಐತೆ ಬ್ರಹ್ಮಕಲಶ ತಾಂಡ ಐತೆ ಬೊಳ್ಳಿ ಬಂಗಾರದ ಒಂದುಪುರ ಮಲ್ತೆ ನಂಚಿನ ಏತೋ ಕಲಶ ಪಾತ್ರೆಗಳೇನು ದೀಡಲ ನಡು ಮಧ್ಯಡು ದೀಪು ನಂಚಿನ ಕಲಶ ಜೀವ ಕಲಶ ಕಡೇಕ ಕೊರ್ಪು ನಂಚಿನ ವಿಷಯ ಅವು ಕುಂಭಕರ್ಕರಿಟೇ ಆವಡು ಇನಿಕ್ಕಲ ಉಂಡವು ಮಾತಗಡಲ ಮಲ್ಪೇರ ತಂತ್ರಿ ಮೂಲಕ ಅಂದ್ಕೊಂಡ್ರೆ ಆಪುಜಿ ಅಕಲು ಚೀಟಿ ಕೊಟ್ಟಂಗನೆ ಬೊಳ್ಳಿ ಬಂಗಾರ ಒಂದು ನೇನು ಎನ್ನಲೆಕ್ಕೋಡು ಅವಳು ಪೂರ ಬ್ರಹ್ಮಕಲಶ ಆವಡ ಅಂಡ ಪಂಚಮಿಕ್ಲು ಜೀಮಿಕ್ಲು ಆವಡಲೇ ಉಂಡು ಶಾಸ್ತ್ರೋಡೆ ರಾತ್ರಿ ಇರೆಗ್ ಕಲಶಲೋಡು ಬೆತೆ ಬೇತೆ ಸಂಖ್ಯೆದ ಕಲಶ ಸಹಸ್ರ ಕಲಶ ನವಕಗಳುಂಟು ಸಹಸ್ರಗಳುಂಟು ಅತೆ ಇಂಜ ಮಲ್ಪಂಡ ಅವು ಬಾಕಿದ ಪೂರ ಕಲಶ ಒವೇ ನೆತ್ತ ಲೋಹದ ಇಪ್ಪಡು ಒವೇ ಲೋಹದ ಮಾತ ಲೋಹದ ಈಗ ಅನುಕೂಲ ಲೋಹಲು ಇಪ್ಪಡು ಅಂಡ ಪ್ರಧಾನವಾಯಿನಂಚಿತ್ತಿನ ಜೀವ ಕಲಶ ಕೊರ್ಪುನಂಚಿತ್ತಿನ ಪ್ರಧಾನ ಕಲಶ ನಿಕುಲು ಮಲ್ತಿನಂಚಿತ್ತಿನ ಕುಂಭಕರ್ಕರಿಡೆ ಕುಂಭಾಭಿಷೇಕ ದ್ವಿಮುಖ ಆವಡು ಪಂಚಮುಖಿ ಆವಡು ಅವು ರಡ್ಲ ಬೋಡು ಅವು ಮಲ್ಕೊಂಡ ಆ ಕಲಶ ತೂರಿ ಎಂಡದೆ ಆ ಕಲಶ ತೂರಿಡು ಒಂದೇ ದೈವಗ ದೇವರಿಗೆ ಕಲಶ ಇತ್ತದ ಮರ್ಜಿಡ್ ತಾಮ್ರದ ಪಿತ್ತಾಳದ ಮತ್ತೆ ಕೊನೊಂಡ ಐನು ಮೂಲೊಂಜಿ ದೇವಸ್ಥಾನ ಕಲಶ ಅಂಡ ಬಕೊಂಜಿಕ್ಲ ಆ ಎಂಕಲ್ನ ಮಣ್ಣದ ತೂರಿ ಮಣ್ಣದ ಕಡ್ಡೆದ ಕಲಶ ಉಂಡತ್ತ ಒಂಜಿ ತಿಕ್ಕಿ ಒಂಜಿ ಆಪುಂಡು ದುಂಬದ ಕಾಲ ಈ ಮಾಧ್ಯಮದ ಮುಖೇನ ನಿಗುಲು ಸಾರ್ವಜನಿಕರಿಗೆ ತೆರಿಪವನದಾದಂದ ಕೆಂಡ ಅನುಕೂಲ ಶಾಸ್ತ್ರಗಿತ್ತೆ ಮಾತ ಕರತ ಉಪಯೋಗ ಬಂಗಾಣಂದಾಣ್ಲ ಪ್ರಧಾನ ಕಲಶಗೂ ಈ ರೀತಿದ ಮನ್ನದ ಕಲಶ ಆವೊಡೆ ಆಯಿಜಿ ಪಣದಾಂಡ ಅವು ಒಂಜಿ ಸಾನ್ನಿಧ್ಯ ಕಲಶ ಅಪೂರ್ಣ ಆಪುಜಿ ಅಪೂರ್ಣ ಆಪುಂಡು ಕುಂಭಾಭಿಷೇಕ ಆವಡು ಸಾಧಾರಣ ಇಲ್ಲಿ ಜಿಂದಿದ ಪುದ್ವಾರು ಮನ್ಪುಣಂಚಿನ ವಿಷಯ ಆವಡು ಇತ್ತಲ ಎಂಕಲ್ನ ಕಾಸರಗೋಡು ಬಾಗುಡಿತೆ ಸಾಧಾರಣ ಧರ್ಮನೇಮ ನಡಾವಳಿ ಕಳಿಯಾಟ ಅಂದ ಮನ್ಪುಂಡ್ಲ ಕಾಸರಗೋಡು ಜಿಲ್ಲೆ ಬಾಗುಡು ಕೆಲವು ದೈವ ಕೋಲುಗಳು ಆಣಗ ಅವಳು ಕೋಲ ನೇಮ ಒಂದತ್ತು ಮೂರಿ ತಟ್ಟು ಕೋಲ ಮೂರಿ ತಟ್ಟು ಕೋಲ ಇದು ಪ್ರಧಾನವಾದ ವೇಪಣ್ಣ ಪುತ್ರಗಳ ಬೀಡು ಕುಂಭರಾಜ ಬೀಡನ್ನ ಮೂರಿಯಿಂದ ಪಣ್ಣನಾಂಡ ನಿಜವಾತಿ ಕುಂಭಕರ್ಕರಿತ ರೀತಿಯೇ ಇತ್ತಿನ ನಾಗನ ಚಿತ್ರ ಇತ್ತನ ಕುರಲು ಇತ್ತಿನ ಅಂಚಿನ ಈ ಕರಕುಲು ಇಪ್ಪುಂಡು ಪ್ರತಿಷ್ಠಾ ಕಾಲಗೊಟ್ಟಿತ್ತಿನ ಅಂಚಿನ ಕರಕುಲು ಅವು ದೇವರ ಕೋಣಟೇ ಇಪ್ಪುಂಡು ಕುಡ ಕೋಲ ಆಪುನಂಚಿನ ನೇಮ ಕಾಲಗಟ್ಟೋಡು ಭಂಡಾರ ಜಪ್ಪೋಡು ನಾಂಡ ಈ ಕುಟುಂಬದ ಪೊಂಜನಕಲು ಮುದ್ರಿಕೆ ಶುದ್ಧೋಡು ಇತ್ತೊಂದು ಈ ಮೂರಿನ ಪಿದಾಯಿಕೊಂತದು ಶುದ್ಧ ಮಾಂತದು ಕೂಡ ಆ ಐನು ಮಿತ್ತು ಕುಂಟು ಪತ್ತದು ಐನು ಜನ ಪತ್ತೊಂದು ದೈವಗುಲ್ನ ಕೋನೆದ ಮಣಿಮಂಚದವಳು ದೀತ ಐನು ಹಿಡಿದುಕೊನೆ ಭಂಡಾರ ಜಪ್ಪುನೆ ಇತ್ತೆಲ ಕರಕುಲು ಉಂಡು ಇನಿ ಕುಮರಾಜ ಬಿಡುಗ ಇತ್ತೆಲ ಆ ಕೋಳೆಗೆ ಪುದರು ಇತ್ತ ಧರ್ಮನೇಮನ ಏತು ಮೂಜಿರ್ಲು ಮೂಜಿ ಬಗೆಲಾಪಣ ಮೂರಿ ತಟ್ಟು ಕೋಲ ಅಂದೇ ಪನ್ಪುಣೆ ಇತ್ತ ಬ್ರಹ್ಮಕಲಶದ ಸಂದರ್ಭಡು ಆ ಮೂರಿ ನಾಗನ ಹೆಡೆತ ಚಿತ್ರ ಬಿಡ್ಪಾಯಿನ ಚಿತ್ತನ ಮನ್ನ ಕುಂಬೋಡು ಕಲಶ ಶುದ್ಧ ಮಲ್ತದ ಇಪ್ಪರು ಅದೇ ಅವೇನ ಅಂಚೆನೆ ಆ ದೈವಸ್ಥಾನದ ಉಳ ಇಪ್ಪುಂಡು ಐದೊಕ್ಕ ಕುಡೊಂಜಿ ದಿನ ಧರ್ಮ ಕೊರ್ಪುಂಡ ಅತ್ತನ ಸೇವೆ ಪರಕದ ಸೇವೆ ಕೊರ್ಪುಂಡ ಅವೇನೇ ಕೂಡ ನಿರ್ಮಲ ಮಲ್ತದ ಐಟೇ ಉದಕ ಪಂಡ ನೀರು ಕನತದ ಅವೇನ ಅವಳು ಉಳ ಶುದ್ಧ ಮಾಂತದ ಬೊಕ್ಕ ಭಂಡಾರ ಜಪ್ಪೋಡು ಅವೇನ ಆ ನೀರು ಕನನಗ ಪಚ್ಚಡೆ ಪತ್ತೋಡು ಕುಂಚು ಪತ್ತೋಡು ಐನು ಜನ 4 ಜನ ಐನು ಜನ ಪತ್ತದ ಅವೇನು 19 ಪಂಡ ಮಿತ್ತದ ಒಂದು ಬೂರಂದಿಲ್ಲ ಪಂಡ ಬಾಯಿ ಮುಚ್ಚಲ ಮಲ್ಪೆರಜ್ಜಿ ಇತ್ತ ಇಂಚ ಓಡಿಗೆತ್ತಿನ ಮಂಡ ಕುಟುಂಬದಾಗ್ಲೈನ ಮನ್ಪೆರೆ ಕಷ್ಟ ಆದ ಭೂತ ಬಾಕೆತ್ತನಾಗ್ಲೈ ಚಾಕ್ರಿತಾಗ್ಲೈ ಮನ್ಪಣ ಆಡೆ ಮುಟ್ಟದ ವಿಷಯ ಎತ್ತು ಅಪ್ಪ ಆ ರೀತಿ ದೈವಗಳಿಗಲ ದೇವರಿಗಲ ಕುಂಭಾಭಿಷೇಕ ದೈವರಿಗಲ ಮೂರಿ ತಟ್ಟು ಅವೆಲ್ಲ ಕೊನೆ ಯಾಕಡೆ ಒಂದು ಎಡ್ಡೆ ಶಬ್ದ ದೇವರಿಗೆ ಬ್ರಹ್ಮಕಲಶ
ದೈವಳಿಗೆ ಮೂರಿತ್ತಟ್ಟು ಸಾಣೊಕ್ಕೇಲ್ ಅದೇ ದೈವಳಿಗೆ ಸಾಣ ಬ್ರಹ್ಮ ಕಲಸ ಅಂತ ಪಂಡೊಂದಿಚ್ಚಿ ಸಾಣೊಕ್ಕೇಲ್ ದೈವಳಿಗೆ ದೈವಳಿಗೆ ಸಾನ ಒಕ್ಕೇಲು ದೈವಕ್ಕೇಲ್ ದೈವ ನಂಬುನು ದೈವ ನಂಬುನು ಸಾನ ಒಕ್ಕೇಲು ಇಲ್ಲೊಕ್ಕೇಲು ಪೇರು ಬೆಚ್ಚಾಲ್ಬುನು ಅದೇ ಪೇರು ಬೆಚ್ಚಾಲ್ಬು ದುಂಬುದ ಕ್ರಮ ಅದೇ ಇದಾರೆ ಇಲ್ಲೊಕ್ಕೇಲ್ಗೆ ಎಂಕ್ಲೊಂಜಿ ಪೇರು ಬೆಚ್ಚ ಅನ್ಪೋ ಎಲ್ಲಿ ಬೇರೆ ಬೆಚ್ಚಾಲ್ ಬೆರಂಡು ನಿಗಲು ಬರಡು ಇತ್ತೆ ಏತು ಬೇರೆ ಬೆಚ್ಚಾಲ್ಪುಳ ಆನಿ ಪೊಸಗರನೆ ಅವಡು ಏತು ಮರಣದ ಏತುನ್ನಾಲ ಮರಣದಾನಿ ಪೊಸಗರನೆ ಅವಡು ಅಂದ ಐಕ ಕೇರಿಗೆ ಬರೋದಲ್ಲೈತೆ ಮುಂದಿನ ನಿಖಿಲ್ನ ವಿಭಾಗಡು ಒಂದು ಭಾರಿ ಪ್ರಾಮುಖ್ಯ ಇದೆ ಈ ಮೂರಿತ್ತಟ್ಟು ಕೋಲದ ಬಗೆಟ್ ಯಾನ್ಲಕ್ಕೆ ನಿಂದು ಸುರು ಹೆಂಗ ಭಾರಿ ಸಂತೋಷ ಅಂಡ ಕರಮಲ್ಪುನಾಗ ಆ ಕರಮಲ್ಪುನ ಬಾರಿ ಸುದ್ದೊಡು ಬೋಡು ಆಯ್ಗ ಇಲ್ಲಡ ಜಪ್ಪರೆಜ್ಜಿ ಓಹೋ ಅಂಚಪುರ ಈ ಮೂರಿತ್ತಟ್ಟು ನಾಗನ ವೆಜ್ಜಿಡುಂತೋಡು ಅವ ಕರ ಕೊರ್ನೇಟ ಬೇಪಾದು ಮೊನ್ನೇಟ ಇಲ್ಲಡ ಬರಬಲ್ಲಿ ಇಲ್ಲದ ಪುಂಜ ಮುಟ್ರಜ್ಜಿ ಇಲ್ಲದ ವೈಪರಜ್ಜಿ ಬೇತೇನ್ ಜಿಪ್ಪೋಡು ದೈವಗಳಿಗೆ ದೈವ ಹಿಂದಕ್ಕೆ ದೇವರಿಗೆ ಕುಂಭಕರ್ಕರಿಯಾಗ ದೈವಗಳಿಗೆ ಮೂರಿ ತಟ್ಟಾಡ ಎಕಡೆ ಪಂಡತ ಅಗ್ನಿಹೋತ್ರಿಗಳು ಮನಪುನಂಚಿನ ಯಾಗಗಳು ಆರಮಂತನ ಐಕ ಮಹಾವೀರ ಅಂತ ಪುದಾರಿ ಮಹಾವೀರ ಐಕ್ಕಲ ಈ ಆವೆ ಬಾವೆ ಪಂಚವರ್ಣದ ಪಂಚದ ಅವತ್ತಂದೆ ಕುರಿತ ರೋಮ ಏಡದ ಪೇರಿ ಪಂಜಿ ಮುಟ್ಟುನಂಚಿನ ಮಣ್ಣು ಈತಿ ಮಣ್ಣುಗುಲೇನು ಪೃತಶುದ್ಧಿಡು 15 ದಿನ ಅವಲೇ ಉಂತುದು ಮಂತ್ರನಂಚಿನ ಆ ಮಹಾವೀರ ಪಾತ್ರೆಡೆ ಅಗ್ನಿ ಲಕ್ಕುನೆ ಆತು ವಿಶೇಷತೆ ಅಗ್ನಿ ಲಕ್ಕೊಡುಂದಂಡ ಆ ಒಂಜಿ ಸೊತ್ತುಲೇನು ಪಾಡ್ನಂಚಿತ್ತಿನ ಮಲ್ತಿನ ಕರೆಕ್ಟೆ ಅಗ್ನಿ ಲಕ್ಕನ ಪಾತ್ರೆ ಪಾತ್ರೆ ಕೋಡೆ ಬಾಕಿದ ಕುಲು ಕೇಂಡಂಚಿತ್ತನ ಪ್ರಶ್ನೆ ಸಾಮಾಜಿಕ ಜಾಲತಾಣದ ಕೇಂಡ ಕಲ್ಲುರುಟಿಗೆ ಕಲ್ಕುಡಗೆ ಅಕುಲು ವಿಶ್ವಕರ್ಮ ವಂಶದ ಪುಟ್ಟಿನ ಕಲ್ಲುಗುಟ್ಟಿಗೆ ಅಕುಲು ಸಾತ್ವಿಕೇರು ನಿಜವಾದ ಮೂಲತವಾದ ಯಾಕೆಂಡ ಗಾಯತ್ರಿ ಮಂತ್ರೋಪಾಸಕ್ಕೆ ಅಕಲಿಗೆ ಜನಿವಾರ ಉಂಡು ಅಪಗ ಈ ಆರಾಧನೆ ಅಕಲಿಗೆ ಜನಿವಾರ ದಾಯ ಇಜ್ಜಿ ಇಂದು ಪನ್ಪುನಂಚಿತ್ತನ ಪ್ರಶ್ನೆ ಒಂಜಿ ಬೊಕ್ಕೋ ಸಾತ್ವಿಕರಿಂದಂಡ ಕುಂಜಮೂಲ್ಯರು ಆ ಅಗಿಯಲು ಅವು ಕೋರಿದ ಅಗಿಯಲು ಕೋರಿದ ಅಗಿಯಲಿದೆ ಅವಿನ ದಾಯ ಕೊರಿಯರು ಪನ್ಪುನ ಪ್ರಶ್ನೆ ಅವಳು ಕಾಯ ಬಿಡ್ತು ಮಾಯ ಆಯ್ನಂಚಿನ ದೈವಗಳಿಗಾಣಗ ಇಂಥ ಪೂರ್ವಾಶ್ರಮದ ಜಾತಿ ಪದ್ಧತಿ ಇದೆ ಕೊರಗಜ್ಜನೆ ದಲಿತ ಕೊರಗಜ್ಜನೆ ಬಿಟ್ಟು ತಾನಗ ದೈವ ಆಯ್ನ ಕೊರಗೇಂದು ಪನ್ಪುಣಂಚಿನ ವಿಷಯ ಅವಳು ಇಜ್ಜಿ ದೈವಗಳು ಪೂರ್ವಾಶ್ರಮದ ದೈವಡು ಆ ರೀತಿ ಇತ್ತನ್ರಿ ಕೋಟಿ ಚೆನ್ನಯ್ಯರ್ಲ ಕೋಟಿ ಚೆನ್ನೈನ ಬೈದ್ಯರೆಲ್ಲ ಮಾಂತರಿಗಳ ದೇವರಿಗೆ ಸಮಾನ ಅಂಚಿನಕಲ ಕೋಟಿ ಚೆನ್ನಯ್ಯರಿ ಅವೇ ಲೆಕ್ಕನೆ ಕಾಯ ಬಿಟ್ಟು ಮಾಯ ಆಯ್ನದಕ್ಕ ಪೂರ್ವಜಾತಿನೆಂಕಲ ಈ ರೀತಿ ಸಾತ್ವಿಕ ಅಂದತ್ತು ತುಳುನಾಡು ಹೆಚ್ಚಿನ ಜನಕುಲ ನಂಬುನವು ಅಟಿಯಡಿಲಿ ಮನ್ಪುನವು ನಮ್ಮ ಶುದ್ಧ ಆಚಾರಡು ಮಾಸದ ಕ್ರಿಯೆನೇ ಮನ್ಪುಣೆ ದೈವತ ನೈವೇದ್ಯ ಭಕ್ತಿದು ಕೊಂಡ ಇತ ಕಲ್ಲುಟ್ಟಿ ಹಂಗೆ ಕೋರಿಯಾಗೆಲೇ ಕೊರಡು ಕಲ್ಲುಟ್ಟಿ ಮನ್ಪುಜಿ ಸತ್ಯಡು ನಂಬುನ ಸಾತ್ವಿಕ ಕೊರಲೆ ಸತ್ಯ ದೇವತೆ ಇಷ್ಟೋಡು ನಂಬುನ ಇಷ್ಟ ದೇವತೆ ಮಾಂತ್ರಿಕ ರೀತಿ ನಂಬುನ ಮಂತ್ರ ದೇವತೆ ಧರ್ಮ ಕೊರಡುನ ಧರ್ಮ ದೇವತೆ ಬೆತೆ ಬೀತೆ ಅವತಾರೋಡು ಅಲ್ಲಿ ನಂಬುನಂಚಿನ ವಿಷಯ ಶಬ್ದಲಿಗೆ ಮಸ್ತ್ ಜಿಜ್ಞಾಸೆಲ್ಲ ಉಂಡು ಇತ ಒಂಜಿ ಶಕ್ತಿನ ಬೆತೆ ಬೇತೆ ರೂಪುಡುತ್ತನ ಐತ ಉಟ್ಟುಬುಡ ಬೇತನೆ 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 ಪುನಃ ಉಟ್ಟುಬುಡನು ಒಂಜೇ ಮದಿ ಪುಡುಲು ಎತ್ತಂಡ ತಪ್ಪಾಪುಣ ಅನ್ಪನ ಅಭಿಪ್ರಾಯ ಎಲ್ಲ ಕೆಲವು ಜಂತ ಮಧ್ಯಸ್ಥೇರ್ನಕುಲಂಚ ಪನ್ನ ಪನ್ಪೇರ ಅಭಿಪ್ರಾಯ ಉಂಡು ನೆತ್ತ ಬಗ್ಗೆ ತುಳಿಪು ಕೊರನ ಮಸ್ತ್ ವಿಷಯಗಳು ಇನ್ನಿತ ದಿನ ಬಾರಿ ವಿಶೇಷವಾದ ದೈವದೇವರನ್ನ ಕುಡಿಯಡಿಟ್ಟು ನಂಗೆ ಮೂಲ್ಯನ್ನ ನಕಲ ಜವಾಬ್ದಾರಿ ಮನ್ನ ಭಾಜನದ ಜವಾಬ್ದಾರಿ ಬ್ರಹ್ಮಕಲಶೋತ್ಸವಕ್ಕೆ ಸಂದೈತಾಪುನಂಚಿತ್ತಿನ ಕುಂಭಕರ್ಕರಿದ ಮಹತ್ವ ನಾಗಾರಾಧನೆಗೆ ಸಂದೈತಾಪುನಂಚಿತ್ತಿನ ನಾಗನ ಬನಕ್ಕು ಸುರೂಕು ಒಂಜಿ ಕೊಟ್ಟು ಪಿಕ್ಕಾಸು ಪಾಡೋಡು ಜೀರ್ಣೋದ್ಧಾರ ಆವಡು ನಾಣ ಇತ್ತೆಲ್ಲ ನೀಲೇಶ್ವರ ತಂತ್ರಿಗಳು ಪನ್ಪೇರೆ ಮೂಲ್ಯನಕಲ ಆವಡು ದೈವತ ದೇವಸ್ಥಾನದ ಅಂಗನಟು ಒಂಜಿ ಕೊಟ್ಟು ಪಾಡ ರಾಜಾಂಗಣ ಸತ್ಯದ ಕಲ ಅವಳ ಕೆರೆಪುಣಂಜಿ ಅಂಗಣ ಆವಡಣ ಮೂಲ್ಯನಕಲ ರಾಜಾಂಗಣದ ದೊಂಪವಾಡುಣ್ಲ ಮೂಲ್ಯನಕಲ ಆವಡು ಏತೋ ಆರಾಧನೆ ದೇವಸ್ಥಾನ ಒಂದೇನು ಪೂರ ತೂನಗ ದುಂಬುದ ಕಾಲುಡು ಅತಿ ಸೌಜನ್ಯಡು ಅತಿ ಶ್ರದ್ಧೆಡು ಮಾತ ಚಾಕಿರಿನ ಶ್ರದ್ಧೆಡು ಮಲ್ತೊಂತಿನ ಕುಲು ಬಾಕಿದಗ್ಲಿಂಗ್ಲು ಮಲ್ಪು ಜನ ಅವು ಮೂಲ್ಯನ್ನಲ್ಲೇರಿ ಪನ್ನಂಚಿತ್ತನ ಪರಿಸ್ಥಿತಿಲು ಆತ ನಿಷ್ಠೆಡ್ನಿಕಲು ಮಲ್ತೊಂತಿನೆಟ್ಟಾವರ ಆ ಪರಂಪರೆ ಇನಿಕ್ಲ ಒರಿದ ಬೈದನ ಮಾತೇರ್ನ ಮೋಕೆಡು ಮಾತ ಸಮುದಾಯದಕ್ಕಲ್ನ ಉಡಲ ಜಿಡ್ಡೆಡು ಕುಲ್ತಿನ ಆ ಸಮುದಾಯನೇ ಬುಳೆದು ಬೈದಂಡು ಒಂಜಾತ ಜನಕುಲು ಬೇತೆ ಬೇತೆ ರೀತಿ ಅಕ್ಲ ಮುಗ್ಧತೆಗೆ ಮಕ್ಕರ ಮಲ್ಪುನಲುಂಡು ಪಜೆ ಮಡಿಪು ನೆತ್ತ ಬಗ್ಗೆ ಮುಗ್ಧತೆನ ದೌರ್ಬಲ್ಯ ಮಲ್ಪುನಲುಂಡು ಬೊಕ್ಕ ಒಂಜಿ ಪಜೆತ್ತ ಒಲಿತ ಪಜೆತ್ತ ಕತೆ ಬಣ್ಣದ ಪನ್ಪುನಲ ನಮ್ಮ ತೋಪ ಅವುದಾದಗೆಂಡ ಮುಗ್ಧತೆದ ಪ್ರತೀಕ ಅಕಲ್ನ ಇಂಚಗೆಂಡ ಅಕಲ ಮುಗ್ಧತೆ ಈ ಮುಗ್ಧತೆದ ಪ್ರತೀಕ ಈ ರೆಕಡೆ ಒಂಜಿ ಪನ್ನ ಪ್ರಶ್ನೆಗೆ ಒಂಜಿ ಪೂರಕವಾದ ಪನ್ಪುಂಡು ದೈವೊಳಗೆ ಜನಿವಾರ ಪಾಡ್ರೆ ಅವು ಈರ್ನ ಸರಿಯಾಯಿನ ಉತ್ತರ ಒಂಜಿ ಅಕಲ್ನ ನರಮಾನಿ ಅದು ಪುನಗದ ಲೆಕ್ಕ ಹೋಗಲ್ಲ ದೈವದ ಲೆಕ್ಕ ಹೋಗಲ್ಲ ಪೋಂಡ ಅವಿಜ್ ಈತ ಎಂಕಲ್ನ ಉಳ್ಳಾಯಗೆ ಆಗ್ಲಿಗೆ ಕ್ಷತ್ರಿಯಂದ್ರ ಜನಿವಾರ ಇತ್ತನ ನೇಮಡು ಜನಿವಾರ ಪಾಡ್ರೆಂಡ ಈ ಜವಾಕಾರನು ವಾ ದೈವೊಳಗೆ ಜನಿವಾರ ಪಾಡ್ದ ನೇಮ ಪುನಂಚಿತ್ತನ ಅಂಚಂದು
ಕೆಲವು ಕಡೆ ಒಂಜೊಂಜಿ ಹೊಸ ಸೇರ್ಪಡೆ ಏನೊಂಜಿತ್ತನ ಬೆರಣ ಭೂತ ಬಣ್ಣದ ಮಲ್ಪನೆಟ್ಟು ಜನಿವಾರ ಬಾರದು ಮಲ್ಪೇರು ಕೆಲವು ಪೊಲೀಸ್ ಭೂತ ಅಂದುಂಡು ಒಂದು ಬರೋ ದಾದಂದ ಎಂಕ್ಲೆಗೆ ಅರ್ಥ ಆಪುಜಿ ಅವೇನು ಭೂತ ಅಂದೆ ಬಣಪನೆ ಕಾರಣಗಳೇ ಸತ್ಯ ದೈವ ಅಂದ ಬಣಪನ ನಮ್ಮ ಕ್ರಮಜ್ ಅಂಚಬುರ ಅವುಬುರ ಕೆಲವು ಉಂಡು ನಮ್ಮೆಟ್ಟು ಅಂಚ ಬಂಡ ವಿಷಯ ಬನ್ಪಡೆ ಇದು ಕೇರಳದ ಭಾಗಟ್ಟು ವಿಶೇಷವಾಗಿ ಆಲಿಭೂತ ಅಂದ್ ಬಣ್ಪೇರು ಮುಸ್ಲಿಂ ಆತಿತ್ತು ನಾವು ಅಪ್ಪ ಮುಸ್ಲಿಂ ಆಯನೆದು ಮುಸ್ಲಿಂ ಗಾಯಂಚೆ ತಿಂದೆ ಆಹಾರ ಪದ್ಧತಿ ಬುಕ್ಕ ಐತ ಕತೆಲ ಬೇತ ಮುಸ್ಲಿಂ ಆತಿತ್ತೆ ಒಂಡದು ಮುಸ್ಲಿಂ ತಾಯ ಬಿಡ್ತು ಮಾಯ ಅಂಡ ಅಕ್ಲೆ ಧರ್ಮ ರಕ್ಷಣೆ ಅಕುಲು ಬಂಡ ಒಂಜಿ ಮಲ್ತಿನ ತಪ್ಪುಗು ಅಕ್ಲೆ ಒಂಜಿ ಶಿಕ್ಷದೋಪಾದಿಡಾದ ಕಟ್ಟಗಡಿಟ್ಟ ಅವಲಂಜಿ ಅಕ್ಲೆಗೆ ಸಮರ್ಥನೆ ಏನಂಚಿತ್ತನ ಸ್ಥಾನ ಅಕ್ಲೆ ಆರಾಧನೆ ಮಲ್ತೊಂದು ಬರ್ಪನ ಕ್ರಮ ಆ ಕಾಲಗಟ್ಟುಡಿತ್ತು ಇತ್ಯಂಚಾನಂದಂಡ ಸ್ಥಾನಮಾನ ದೈವದ ಸ್ಥಾನಮಾನ ಕೊರಪನ ಕ್ರಮ ಅಂದ್ ಅಂಜ ನಡೆದವರು ಇನ್ನಿತ ಕಾರ್ಯಕ್ರಮ ಬೈದರೆ ಯಾನ ಮಾತ ನಿಖಲ್ನ ಕುಲಾಲ ಸಮುದಾಯದ ಭಿನ್ನಪ ನಿಖಲ್ನ ಏತು ಸಂಗೊಂಡು ಅವಳು ಈರು ಪಂಡಿನಂಚಿತ್ತಿನ ಈ ಮಣ್ಣ ಬಾಜನ ಮಲ್ಪನಂಚಿತ್ತಿನ ಸೊತ್ತು ಐಕೆಂಚಿನ ಬಣ್ಪನ ಚಕ್ರಗು ತಗೋರಿ ಒಂದು ಬತ್ತದ ಮಾತೆರೆಗಳ ಒಂಜಿ ಕಲ್ಪವನಂಚಿತ್ತಿನ ಮಾತೆರಲ ಒಂಜಿ ಕನಿಷ್ಠ ಮಣ್ಣದ ಕರಮಲ್ಪನ ಜ್ಞಾನ ತೆರಿವುನಂಚಿತ್ತಿನ ಮಣ್ಣನ ದೆತ್ತ ಮುಂಡೋಗು ಮುಟ್ಟವನಂಚಿತ್ತಿನ ಒಂಜಿ ಸ್ಥಿತಿತ ಒಂಜಿ ಪಾಠ ಆಪನಂಚಿತ್ತಿನ ಸ್ಥಿತಿ ಅವು ನಮ್ಮವನು ಇಪ್ಪಡು ಬಣ್ಪನ ಆಶಯದೊಟ್ಟಿಗೆ ಇರೆಗೆ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದುಲ್ಲ ಈ ಕಾರ್ಯಕ್ರಮಗೂ ಮುಗಿತಲ್ಲ ಚುಕ್ಕಿದಿ ಒಂದುಲ್ಲ ಮಾತೆರೆಗಳ ಸೊಲ್ಮೇಲೆ